ಪಾಂಡುರಂಗ. ಹೇ ಪಾಂಡುರಂಗ ಎನ್ನಾತ್ಮ ಗಂಗಾ. ಚಂದ್ರಭಾಗ ತೀರದಲ್ಲಿ ಇಟ್ಟಿಗೆಯ ಪೀಠದಲ್ಲಿ. ಗಂಗಾಭಾಗ ತೀರದಲ್ಲಿ ಇಟ್ಟಿಗೆಯ ಪೀಠದಲ್ಲಿ. ಚಂದ್ರಭಾಗ ತೀರದಲ್ಲಿ ಇಟ್ಟಿಗೆಯ ಪೀಠದಲ್ಲಿ. ಚಂದ್ರಭಾಗ ತೀರದಲ್ಲಿ ಇಟ್ಟಿಗೆಯ ಪೀಠದಲ್ಲಿ. ಶಂಖ ಚಕ್ರ ಶೋಭಿತಾಂಗ ಮಂಗಳಾಂಗ ಪಾಂಡುರಂಗ. ಚಕ್ರ ಶೋಭಿತಾಂಗ ಮಂಗಳಾಂಗ ಪಾಂಡುರಂಗ. ಶಂಖ ಚಕ್ರ ಶೋಭಿತಾಂಗ ಮಂಗಳಾಂಗ ಪಾಂಡುರಂಗ. ಚಕ್ರ ಶೋಭಿತಾಂಗ ಮಂಗಳಾಂಗ ಪಾಂಡುರಂಗ. ಹೇ ಪಾಂಡುರಂಗ ಎನ್ನಾತ್ಮ ಗಂಗಾ. ಹೇ ಪಾಂಡುರಂಗ ಎನ್ನಾತ್ಮ ಗಂಗಾ. ತಾಳಲಾರೆ ನಯ್ಯ ಗಂಗ ತೊರೆದು ನಿನ್ನ ಸಂಗ. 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 ವೃಂದಾವನ. ಆನಂದನಾನಂದನ ಯದುವಯ್ಯ ಬೃಂದಾವನ. ಜಪಿಸಲು ಗುರುಗಳ ಪಾವನ ನಾಮ. ಜಪಿಸಲು ಗುರುಗಳ ಪಾವನ ನಾಮ. ಕಲೆಯಬಹುದಯ್ಯ ಪಾಪವಿದೂರ. ಕಲೆಯಬಹುದಯ್ಯ ಪಾಪವಿದೂರ. ಜಪಿಸಲು ಗುರುಗಳ ಪಾವನ ನಾಮ. ಜಪಿಸಲು ಗುರುಗಳ ಪಾವನ ನಾಮ. ಕಲೆಯಬಹುದಯ್ಯ ಪಾಪವಿದೂರ. ಕಲೆಯಬಹುದಯ್ಯ ಪಾಪವಿದೂರ. ರಾಘವೇಂದ್ರನೇ ಗುರು ಸಾರ್ವಭೌಮನೇ. ರಾಘವೇಂದ್ರನೇ ಗುರು ಸಾರ್ವಭೌಮನೇ. ಯೋಗಿ ವರ್ಯನೇ ಗುರು ಸಾರ್ವಭೌಮನೇ. ಯೋಗಿ ವರ್ಯನೇ ಗುರು ಸಾರ್ವಭೌಮನೇ. ಹರಸಯ್ಯ ಗುರುವಯ್ಯ ಶ್ರೀ ರಾಘವೇಂದ್ರ ಸ್ವಾಮಿ ಆನಂದನಾನಂದನ ಯದುವಯ್ಯ ಬೃಂದಾವನ. ಆನಂದನಾನಂದನ ಇದುವಯ್ಯ ವೃಂದಾವನ. ಆನಂದನಾನಂದನ ಯದುವಯ್ಯ ಬೃಂದಾವನ. ತುಂಗಾ ತೀರದಿ ನೆಲೆಸಿರುವವನೇ. ತುಂಗಾ ತೀರದಿ ನೆಲೆಸಿರುವವನೇ. ಭಕ್ತರ ಕಷ್ಟವ ಪರಿಹರಿಸುವನೇ. ಭಕ್ತರ ಕಷ್ಟವ ಪರಿಹರಿಸುವನೇ. ತುಂಗಾ ತೀರದಿ ನೆಲೆಸಿರುವವನೇ. ತುಂಗಾ ತೀರದಿ ನೆಲೆಸಿರುವವನೇ. ಭಕ್ತರ ಕಷ್ಟವ ಪರಿಹರಿಸುವನೇ. ಭಕ್ತರ ಕಷ್ಟವ ಪರಿಹರಿಸುವನೇ. ರಾಘವೇಂದ್ರನೇ ಗುರು ಸಾರ್ವಭೌಮನೇ. ರಾಘವೇಂದ್ರನೇ ಗುರು ಸಾರ್ವಭೌಮನೇ. ಯೋಗಿ ವರ್ಯನೇ ಗುರು ಸಾರ್ವಭೌಮನೇ. ಯೋಗಿ ವರ್ಯನೇ ಗುರು ಸಾರ್ವಭೌಮನೇ. ಹರಸಯ್ಯ ಗುರುವಯ್ಯ ಶ್ರೀ ರಾಘವೇಂದ್ರ ಸ್ವಾಮಿ ಆನಂದನಾನಂದನ ಯದುವಯ್ಯ ಬೃಂದಾವನ. ಮನಸ್ಸಿಗೆ ತೊಟ್ಟರು ಮರದಡಿಗೆ ಇಟ್ಟರು ನಾನಂತೂ ಏನನ್ನಲಾರೆ. ಸಾರಂಗ ಮನಗೆ ನೂರಾರು ಬಯಕೆ, ಸಾರಂಗ ಮನಗೆ ನೂರಾರು ಬಯಕೆ, ಸಾರಂಗ ಮನಗೆ ನೂರಾರು ಬಯಕೆ, ಸಾರಂಗ ಮನಗೆ ನೂರಾರು ಬಯಕೆ. ಉಳಿಸೋದು ನಾ ಕಾಣೆನೆ, ಒಂದಿತ್ತು ಉಳಿಸೋದು ನಾ ಕಾಣೆನೆ. ನೀಡು ಶಿವ ನೀಡದಿರು ಶಿವ, ನೀಡು ಶಿವ ನೀಡದಿರು ಶಿವ. ಬಾಗುವುದು ನನ್ನ ಕಾಯ, ಬಾಗುವುದು ನನ್ನ ಕಾಯ, ಬಾಗುವುದು ನನ್ನ ಕಾಯ, ಬಾಗುವುದು ನನ್ನ ಕಾಯ. ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೋಟಿಯ, ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೋಟಿಯ, ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೋಟಿಯ, ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೋಟಿಯ. ಮಾಡುತ್ತಾನೆ ಮನೆಗೆ ಬಂದು ಬಹಳ ಚೇಷ್ಟೆಯ, ಮಾಡುತ್ತಾನೆ ಮನೆಗೆ ಬಂದು ಬಹಳ ಚೇಷ್ಟೆಯ, ಮಾಡುತ್ತಾನೆ ಮನೆಗೆ ಬಂದು ಬಹಳ ಚೇಷ್ಟೆಯ, ಮಾಡುತ್ತಾನೆ ಮನೆಗೆ ಬಂದು ಬಹಳ ಚೇಷ್ಟೆಯ. ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೋಟಿಯ, ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೋಟಿಯ. ಮಾನಿನಿಯರುಳು ಮಹಾ ಕಾಟವೇನಿದು, ಮಾನಿನಿಯರುಳು ಮಹಾ ಕಾಟವೇನಿದು, ಮಾನವನ್ನು ಕಳೆದ ಪರಿ ಹೇಳತೀರದು, ಮಾನವನ್ನು ಕಳೆದ ಪರಿ ಹೇಳತೀರದು. ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೋಟಿಯ, ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೋಟಿಯ. ಮಾಡುತ್ತಾನೆ ಮನೆಗೆ ಬಂದು ಬಹಳ ಚೇಷ್ಟೆಯ, ಮಾಡುತ್ತಾನೆ ಮನೆಗೆ ಬಂದು ಬಹಳ ಚೇಷ್ಟೆಯ. ಇಂದು ಚೆನ್ನ ಕೇಶವ ಶ್ರೀರಂಗಧಾಮನ, ಇಂದು ಚೆನ್ನ ಕೇಶವ ಶ್ರೀರಂಗಧಾಮನ, ಇಂದು ಚೆನ್ನ ಕೇಶವ ಶ್ರೀರಂಗಧಾಮನ, ಇಂದು ಚೆನ್ನ ಕೇಶವ ಶ್ರೀರಂಗಧಾಮನ. ಚಿನ್ನನೆಯ ಆತ ಕೇಳಿ ಬಿಡುವ ಪುರುಷನ, ಭಿನ್ನನೆಯ ಮಾತ ಕೇಳಿ ಬಿಡುವ ಪುರುಷನ. ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೋಟಿಯ, ನೋಡು ನೋಡು ಗೋಪಿ ನಿನ್ನ ಮಗನ ಲೋಟಿಯ. ಮಾಡುತ್ತಾನೆ ಮನೆಗೆ ಬಂದು ಬಹಳ ಚೇಷ್ಟೆಯ, ಮಾಡುತ್ತಾನೆ ಮನೆಗೆ ಬಂದು ಬಹಳ ಚೇಷ್ಟೆಯ. ಶ್ರೀಲೋಲ ಗೋಪಾಲ ಪಾಹಿ ವಿಠಲ, ಶ್ರೀಲೋಲ ಗೋಪಾಲ ಪಾಹಿ ವಿಠಲ, ಗೋಪಾಲ ಗೋಪಾಲ ಪಾಹಿ ವಿಠಲ, ಗೋಪಾಲ ಗೋಪಾಲ ಪಾಹಿ ವಿಠಲ, ಶ್ರೀಲೋಲ ಗೋಪಾಲ ಪಾಹಿ ವಿಠಲ, ಶ್ರೀಲೋಲ ಗೋಪಾಲ ಪಾಹಿ ವಿಠಲ, ಗೋಪಾಲ ಗೋಪಾಲ ಪಾಹಿ ವಿಠಲ, ಗೋಪಾಲ ಗೋಪಾಲ ಪಾಹಿ ವಿಠಲ. ದಾನವ ಪ್ರಾಣಪಾಲ ಶ್ರೀನಾರ ಸಿಂಹಲೀಲ, ದಾನವ ಪ್ರಾಣಪಾಲ ಶ್ರೀನಾರ ಸಿಂಹಲೀಲ, ದಾನವ ಪ್ರಾಣಪಾಲ ಶ್ರೀನಾರ ಸಿಂಹಲೀಲ, ದಾನವ ಪ್ರಾಣಪಾಲ ಶ್ರೀನಾರ ಸಿಂಹಲೀಲ. ಲೋಲಾಕ್ಷ ಗೋಪಾಲ ಪಾಹಿ ವಿಠಲ, ಲೋಲಾಕ್ಷ ಗೋಪಾಲ ಪಾಹಿ ವಿಠಲ. ದಾನವ ಪ್ರಾಣಪಾಲ ಶ್ರೀ Hari Vittala Vishwanatha जय हे मंजुनाथ जय हे विश्वनाथ जय हे मंजुनाथ मंजुनाथ जगन्नाथ विश्वनाथ मंजुनाथ जगन्नाथ विश्वनाथ मंजुनाथ जगन्नाथ विश्वनाथ मंजुनाथ जगन्नाथ विश्वनाथ धर्मस्थलाधीश शरणं जगदीश परमेश धर्मस्थलाधीश शरणं जगदीश परमेश धर्मस्थलाधीश शरणं जगदीश परमेश धर्मस्थलाधीश शरणं जगदीश परमेश नामदेव तुकाराम नामदेव तुकाराम नामदेव तुकाराम नामदेव तुकाराम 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 हरे गुरु विठ्ठल जय गुरु विठ्ठल हरे गुरु विठ्ठल जय गुरु विठ्ठल जय गुरु विठ्ठल हरे गुरु विठ्ठल जय गुरु विठ्ठल हरे गुरु विठ्ठल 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 ಶ್ರೀಮದ್ ರಮಾರಮಣ ಗೋವಿಂದ ಹರಿ ಗೋವಿಂದ ದೇವರ ಗೋವಿಂದ ಹರಿ ಗೋವಿಂದ ವೀರಭದ್ರ ದೇವರ ಪಾದರಂತೆ ಗೋವಿಂದ ಹರಿ ಗೋವಿಂದ ಶ್ರೀಮನವರ ಪಾದರಂತೆ ಗೋವಿಂದ ಹರಿ ಗೋವಿಂದ ಗೋವಿಂದ ಹರಿ ಗೋವಿಂದ. ಗಜವದನ ಬೇಡುವೆ ಗೌರಿ ತನಯ ತ್ರಿಜಗವಂದಿತನೆ ಸುಜನರ ಪೊರೆವನೆ ತ್ರಿಜಗವಂದಿತನೆ ಸುಜನರ ಪೊರೆವನೆ ಗಜವದನ ಬೇಡುವೆ ಗೌರಿ ತನಯ ಗಜವದನ ಬೇಡುವೆ ಗೌರಿ ತನಯ. ಕ್ಷೇತ್ರ ಮಾತೆ ಅಪ್ಪ ಉಳ್ಳಾಲ್ದಿಗೆ ಕೈಮುಗಿಯೊಂದು ಧರ್ಮ ದೈವಲೆಗೆ ಅಡ್ಡಬೂರೊಂದು ಅದೇ ರೀತಿ ನಮ್ಮ ನಮ್ಮ ನಂಚಿನ ಸಮಸ್ತ ದೈವ ದೇವಿಯರನ್ನು ದುಂಬುದೀವೊಂದು ಆ ನಾಗದೇವರ ಪುಣ್ಯ ಸುಗಿತೊಂದು ಅದೇ ರೀತಿ ಸಾನ್ನಿಧ್ಯ ನೆಲೆತನ ಗುಳಿಗೆ ದೇವರೆಲ್ಲ ಇನ್ನೊಂದು ಈ ಕಾರ್ಯಕ್ರಮಗೂ ಇನಿ ಮುಂದಡಿದೀವೊಂದಲ್ಲ ನಂಕ ಮಾತೆರೆಗಳ ಗೊತ್ತಿತ್ತಲಕನೆ 24 1 2021 ತಾನಿ ಇಂದುವೇ ಈ ಜಾಗೆಡು ಇಂದಕ್ಕೆ ಕೆಸರು ಕಲ್ಲಬಾರ್ದು ಮಾತಿರಲ ಇತ್ತದು ಹೆಚ್ಚಿನ ಮಾತಿರಲ ನಮ್ಮ ಸೇರಿದೆ ಮಂತನಂಚಿನಂಚಿ ಕಾರ್ಯಕ್ರಮ 24 1 2021 ಯಾಕಡೆ ಮೇಲಂಟ್ರ ಪಂಡೆ ರೈತ ಬಗ್ಗೆ ದಾಯ ಪಂಡ ರುದ್ರಭೂಮಿ ದಾಯ ಬೋರ್ಡು ಪಂಡದೆ ಅಂಡಿತ ಬಗ್ಗೆ ಹೆಚ್ಚಪಾತಿ ರುಚಿ ಮನುಷ್ಯ ಪುಟ್ಟುದುಪ್ಪನಾಗ ಜೋಕುಲು ಬಡಿದಿ ಬಾಲ ಅಪ್ಪೆ ಅಮ್ಮೆ ಇಂಚ ಪೂರಪ್ಪುಂಡು ಅಂಡ ಸೈತು ದಯವಿಟ್ಟಿಗೆ ಕೇನ್ನೆಗೆ ಪುನದೆತ್ತದ ಅಂಡ ಅಂದು ದಯಪಂಡ ಪುನಃ ಕುರಿಯರ ಬಲ್ಲಿಗೆ ಆಯ್ ಪುಟ್ಟುದಿಲ್ಲ ಸಾರ್ಥಕ ಹೆಚ್ಚಿಗೆ. ಅವು ಏತ್ ಬೇಗ ಐನು ದೀದು ಮೋರ್ಚಾರಡು ದೀದು ರಡ್ಡು ಮೂಜಿ ದಿನ ದೀಪನೆತ್ತು ಅವು ಸಾಕ್ಷಾತ್ಕಾರ ಆಪುಜಿಗೆ ಏತ್ ಬೇಗ ಸೈತ ಬೇಕ ಏತ್ ಬೇಗ ಇತ್ತ ಅಂತ್ಯಕ್ರಿಯೆ ಆಪಂಡ ಅವು ಆಯಕ್ಕೆ ಸಂದಾಯ್ತ ಸ್ವರ್ಗ ಹೋಗ್ಬೇಕು ಎಂದು ಲೆಕ್ಕಗೆ ಎಡ್ಡೆ ತೆರಿನಕಲ್ ಬಣ್ಣ ಪಾತಾರ ಯಾಪಲ್ಲ ಇನ್ನು ರಡ್ಡು ಮೂಜಿ ದಿನ ಮೋರ್ಚಾರಡು ದಿಯರ ಬಲ್ಲಿ ಆಯು ಬೈಜಿ ಈ ಬೈಜಿ ಎಂದು ಏತ್ ಬೇಗ ದಾಯ ಪಂಡ ನಾನು 24 ಗಂಟೆ ಪುರಿ ಆಪನ್ಗೆ ದೇಹೋದು ಸೈತದು ಅವಳ ಸೀಕಿತ್ತನ ನಾನು 9 ಗಂಟೆ ಪುರಿ ಆಪನ್ಗೆ ಐಕೆ ಒಂದು ಅಪ್ಪೆ ಅಮ್ಮೆ ಅತ್ತು ನಾನು ಒಂಜಿ ಜೋಕುಲು ಏರಾಂಗ ಪಂಡ್ರೆ ಅಬುಜಿ ಅವು ಪೋವಡಾಯ್ನೆ ಇನಿ ಒರಿಯಾಗಿ ಬೊಕ್ಕ ಎಲ್ಲ ಬೊಕ್ಕರಿಯಾಗಿ ಅಂಡ ಆ ಪೊರ್ತುಡ ಐನಿ ಆಯ್ನತ್ತು ಬೇಗ ಸಂಸ್ಕಾರ ಅಂತಂಡ ಅವು ಶಿವನ ಬಾದ ಸೇರ್ಲಿ ಪಂಡದ ಅರ್ಥಕ್ಕೆ ಆ ನಿಟ್ಟಿಡು ನಮ್ಮ ಈ ಪ್ರದೇಶೋಡು ಈ ಒಂಜಿ ಸ್ಥಳ ದಯ ಪಂಡಂಡ ದುಂಬುರ್ದಿಂಚಲ ಈ ಜಾಗೆಡು ಸ್ಮಶಾನಗಾದ ಕಾದಿರಿಸದು ಬಾರಿ ಹೋರಾಟ ಮಂತು ಒರಿನಂಚಿನ ಜಾಗೆ ಒರಿದಿತ್ತಂಡು ಐಟ್ಲ ಅವ್ವಾತ ಜಾಗೆ ಪೂರ ಆದ್ ಪೋದು ಬೊಕ್ಕ ಎಂಕ್ಲು ಸಂಘದ ಮುಖಾಂತರ ಐನಂಜಿ ಮನ್ಪುಗ ಪನ್ಪುನ ಇರಾದಿನ ದೀವೊಂದು ಜತ್ತ ಐಕೆ ಧರ್ಮಬಾಲ ಭಂಡಾರ್ಲು ಈ ಜಾಗೆದ ಉಸ್ವಾರಿಡಿತ್ತೇರು ಐನ್ ತುವಂದಿತ್ತೇರು ಆರು ಏಕಾಏಕಿ ಅದು ಪಂಡೇರು ಜಪ್ಪುಲೆ ನಿಕಲಿ ದೇವರ ದಯಟ ಆಪುಂದೊಂದು ಸರಿ ಆರು ಪಂಡೇರು ಅವೇ ರೀತಿ ನಮ್ಮ ಊರದ ಹಿರಿಯಾಕಲು ಮಾತೆರ್ಲ ಪಂಡೇರು ಅವು ದೇವರ ದಯಟು ದೇವರು ಎತ್ತ ಅವೇರು ನಿಕ್ಲಿಗೆ ಅಂಚೆ ಸಂಘದ ಮಾತ ಪದಾಧಿಕಾರಿಗಳು ಅಂಚಿನ ಮಾತೆರನ್ನ ಸೇರಿಸ ಒಂದು ಕಾರ್ಯಕ್ರಮಗೂ ಜತ್ತ ಗೊತ್ತುಜ್ಜಿ ದಯಬಂಡ ಇಡೀ ಪ್ರಪಂಚಡಿತ್ತ ವಿಷ ವರ್ತುಲ ತಾಂಡವ ಆಡೊಂದುಂಡು ಈ ಕೊರೋನಾ ಪನ್ಪುನ ಅಂಡ ನಮ್ಮ ಐತ ಇಡೇಟ್ಲ ಇಂಕ್ಲಿಗ್ಲ ಬಾರಿ ಪೆಟ್ಟುಕೊಂಡು ಕೊರೋನಾ ದಯಪಂಡ ನನ್ನ ಈತ ಮಲ್ಲ ಕಾರ್ಯಕ್ರಮ ಮನ್ಪೊಡುಂಡ ಈತ ಮಲ್ಲ ಬಿಲ್ಡಿಂಗ್ ಈ ವ್ಯವಸ್ಥಿತವಾದ ಮನ್ಪೊಡುಂಡ ಬೋರ್ಡ ಇನ್ನೇ ಕಾಸು ಅವು ಇಜ್ಜಂದೆ ಆಪುಜಿ ಅಂಡ ಆ ಪೊರ್ತುಡು ಇಜ್ಜಂಡು ಎಂಕ್ಲು ಜತ್ತು ದಾವಡು ನಾನಗ ಕಲ್ಲಿಜ್ಜಿ ಪೊಯ್ಯಜ್ಜಿ ಓವ್ಲಜ್ಜಿ ಬೊಕ ವರ್ಷಗಟ್ಲೆಡ್ ದಿಯರು ಎಂಕ್ಲಿಗೆ ಮನಸ್ಸಿಜ್ಜಿ ಅವೊಂಜಿ ಎಂಕಲ್ ಒಂಜಿ ಎಲ್ಲಿ ಒಂಜಿ ಅಭಿಮತ ಆ ಎಂಚಾಂಡಲ್ಲ ಅವ ಆವೋಡೆ ಪನ್ಪುನ ಜವನಿರೊಂಡು ತೊಂದರೆಜ್ಜಿ ಎಂಚಲಾಂಡು ಜೈದತ್ತೆ ಮನ್ಪುಗಾಂದು ಅಂಡ ದೇವರ ದಯಟು ಮಾತೇರ್ನಲ ಸಹಕಾರ ತಿಕ್ಕನು ಆತ್ಮಾಭಿಮಾನದ ಸಹಕಾರ ತಿಕ್ಕನು ಕಾಸುದ ಮಾತ್ರ ಮನ್ಪುಲ ಎಡ್ಡಾಪುನು ದೇವರೆತ್ತ ವೇರೆಂದು ಸರಿ ಅವು ಇನಿ ಫಲಪ್ರದ ಆವೊಂದುಂಡು ಬೊಕ್ಕ ಹೆಚ್ಚಿಗೆ ಪಾತೆರಬಹುದು ದಯಪಂಡ ರುದ್ರಭೂಮಿದ ಬಗ್ಗೆ ಇಂಚಿನ ದಾನೆಯನ್ನು ಮಾತೆರೆಗ್ಲ ಗೊತ್ತುಂಡು ಐತ ಬಗ್ಗೆ ಪಾತೆರುಜಿ ಅಂಡ ಸಂಘದ ವ್ಯವಸ್ಥೆಡು ಎಂಕುಲು ರುದ್ರಭೂಮಿ ಸಮಿತಿ ಮಂತ್ರಿ ಜತ್ತನಂಚಿನ ಈ ಕಾರ್ಯವು ಅವ್ವಾತು ಮಹಾನೀಯರು ದಯಪಂಡ 100 200 ರೂಪಾಯಿ 500 ರೂಪಾಯಿ ಕೊಡ್ದು ಆಪ್ನೋವುನ ಬೇಲೆನೆ ಹತ್ತುಂಡು ಎಂಕುಲು ಎಲ್ಲೇ ಮಟ್ಟದ ಜಪ್ಪು ಅಂತೂನೆ ಎಲ್ಲಿ ಎಲ್ಲಿ ಉಂಡು ಎಂಕುಲು 5 ಲಕ್ಷದ ಉಲೈ ಆವಡು ಬಂದ್ಬಿಡು ಒಂಜಿ ಎಲ್ಲಿಯ ಸಂಕಲ್ಪ ಉಂಡು ಜತ್ತನೆ ದಯಪಂಡ ನಂಕ್ ತೀರಂದ ನಮ್ಮ ಪರಿಸ್ಥಿತಿ ಅಂಚಿನ ಎಂಕುಲು ಪೂರ ಪ್ರತಿಯೊಂದು ಸಂಘದ ಅಜಿಪ್ಪ ಸದಸ್ಯರ್ಲ ಕಾಂಡೆ ಹೋದು ಬೈಯಾಗಿ ಬೇರೆ ಹೋದು 500 ರೂಪಾಯಿ 400 ರೂಪಾಯಿ ಪತ್ತೊಂದು ಬರ್ಪುಂಡು ಅಥವಾ ನಮ್ಮ ಊರು ತಕ್ಕಲ ಅಂಚೆನೆ ಎಡ್ಡೆ ಬಂಗ ಸಹಿಷ್ಣುಲು ಅಕ್ಲಿಲ್ಲ ದೇತಲ ಕೊರಿಯ ತೀರಂದು ಆಂಡಲ ಮನ್ಪುನ ಪನ್ಪುನ ಜತ್ತ ದೇವರ ದಯಟು ಐಕಿ ಮಾತೆ ಸಹಕಾರದಿನ ಐಟ್ಲ first of all ಏನ್ ಪನ್ಪುನ ಅಂದ್ರೆ ಕಾಸು ಕೊರ್ನ ಒಂಜನೆ ದಯಪಣ್ಣ ಕೆಲವೊಂಜಿ ಕಾಸು ಮಲ್ಲ ಅಮೌಂಟ್ ಕೊರಿಯರು ಕೃಷ್ಣನ್ನಿ ನಮ್ಮ ಕೋಟೆಕಾರ ವ್ಯವಸಾಯ ಸಂಘದ ಎಂಕುಲು ಪೊದಕ್ಕೆ ಏನಾಗ ಜವನೀರು ಎಡ್ಡ ಬೇಲೆ ಮನ್ಪುವಾರು ತೂಕ ಏನಾರು ದಾಪನಾತು ಕೊರ್ಪೆ ಬಂಡೀರು ಕೊರ್ಪೆ ಅಂತ ಪನ್ಪುಣೆ ಮಾತ್ರ ಎತ್ತಿ ಫೋನ್ ಮಂತದು ಆರೇ ಬಂಡೀರು ದಯಪಣ್ಣನಲ್ಲಿ ಹೆಚ್ಚು ಕಡಿಮೆ 1,75,000 ಮಟ್ಟ ಈ ಮೋರ್ಚರ್ಗೆ ಈ ಪುನಃ ಜೆಪುಡವ್ ನೆಕ್ಕಾತನು ಖಾಲಿ ಒಂಜಿಕ್ಕೆ ಐತ ಪೂರ್ತಿ ಕಾಸು ಕೊರ್ಪೆ ಬಂಡೀರು ತುಲೆ ದೇವರು ಕೊರ್ಪೆ ನಮ್ಮತ್ತು ಆರು ಕೊರೊಂದು ಬತ್ತನೆ ದೇವರು ಕೊರ್ಪೆ ಬೊಕ್ಕೊಂಜಿ ವಿಠಲ್ ಶೆಟ್ಟಡೆ ಪೋಯ ಎಂಕುಲು ವಿಠಲಣ್ಣ ಬಂಡೀರು ಇಂದಕ್ಕೆ ಕೇನೋಡಿಂದ ಹೆಜ್ಜಿ ಇಟ್ಲು ಜಪ್ಪುಲೆ ಬಂಡಿರ ಅಪ್ಪಗನೆ ಆರ್ನೊಂಜಿ ಬಾರಿ ಮಲ್ಲ ಮೊತ್ತ ಅಕ್ಲ ಫ್ಯಾಮಿಲಿದ ಪರವಾದ ಕೊರಿಯರು ಸುಮಾರು ಒಂಜಿ 50,000 ರೂಪಾಯಿ ಒಂದು ಕೊರಿಯರು ಅಂಚೆನೆ ಮಾತಿರ್ಲ 15,000 10,000 20,000 5,000 2,000 100 ರೂಪಾಯಿ 5 ರೂಪಾಯಿ ಪೂರ ಕೊಡ್ತೇರು ಕೋರು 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 ಕೊಡ್ದು ಎಂಕಲ್ನ ಮಾತ್ರ ಮಂತೊಂದು ಪೋನಾಗ ಈ ಜಾಗೆ ಬಾರಿ ಜೋರು ಬರ್ಸ ಬರ್ಪುನ ಜಾಗೆ ಎತ್ತರಡುಂಡತೆ ಪೂರ ತಿಕ್ಕಿಡ್ದಲ್ಲ ನೀರು ಹಾಕೊಂಡೆ ನಮ್ಮ ಪ್ಲಾನ್ ಉಲ್ಟಾ ಪಲ್ಟಾ ಐಟ್ಲೊಂಜಿ ಬಾರಿ ಹೆಮ್ಮೆದ ವಿಚಾರ ದಯಪಂಡ ನಾನು ಇಂಕ್ಲು ಇಂಜಿನಿಯರ್ ಏರಿನೆಲ್ಲ ಇಚ್ಛ ದಯಪಂಡ ಇಂಕ್ಲುಂಡನ ಇಂಜಿನಿಯರ್ ನಕ್ಲು ಬೇಲೆ ಮಂತದ್ದು ಗೊತ್ತಿತ್ತು ಇಂಜಿನಿಯರ್ ಅಕ್ಲು ಸಂಘದ ಸದಸ್ಯರು ಇಂಚಾವೋಡು ಇಂಚಾವೋಡು ಒಂಚೂರು ಎಲ್ಲಿ ಹಿಡಿತ ಬುಚ್ಚ ಒಂಚೂರು ಮಲ್ಲ ಮನ್ಪು ಗಾಂಡೇರು ಆಯ್ತು ದಯಪಂಡ ನೀರು ಕೊಡಿಯರ ಬಂಗ ಪುನಃ ಅಗಲ ಮನ್ಪು ಗಾಂಡೇರು ಆತ ಅವನು ಮಹೇಶನ್ನಡ ಬಂಡ ಅವು ಪಿರ ಮಲ್ಲೆ ಅಂಡಿ ಆ ರೈಲು ಪಕ್ಕ ಮಲ್ಲೆ ಅಂತೇರು ಅಂಚೆ ದಯಪಂಡ ನನ್ನ ಎಂಕಲನೆ ಓನು ವ್ಯೂ ದಯದೀದಿ ಏರನ್ನೆಲ್ಲ ಇಜ್ಜೆ ಎಂಕುಲು ಆ ಬೇಲೆದ ಮಟ್ಟಿಗೆ ಆ ಐದು ಅಕ್ಲು ಮಂತೇರು ಐದು ಪಕ್ಕ ಟ್ರಸ್ ಇದೆ ಐನು ಪಿರ ಮಲ್ಲೆ ಅಂಡ ಮಲ್ಲೆ ಯಾನ್ ಮನ್ಪು ಅಂಡೇರು ಐಕು ಬಾಡ ಲೆಕ್ಕ ಮಂತೇರು ಐದು ಪಕ್ಕ ಪಿರ ಅವ್ರು ಮಾತ್ರ ಯಾರು ಜೂನ್ 50 ಜನಕ್ಕಲ್ಲ ಉಂತ್ಯಾರ ಅವರು ಅಂಡೇರು ಐನು ಉಂತ್ಯಾರ ಬಾಡೋದು ಮಂತಾನೆ ಐದು ಬೊಕ್ಕ ಅವು ಸತೀಶರನ್ ಕುಲ್ಲ ಅವನ ಆಡಿಗೆ ಕುಲ್ಲ ಯಾರು ಪೊರ್ಲುದ ಆಫೀಸ್ ಅವಡು ಅಂಚೆನೆ ಒಂಜಿ ಆಫೀಸ್ ವ್ಯವಸ್ಥೆ ಅಂತ ಅಂಚೆನೆ ಐಕೆ ಕಟ್ಟಿಗೆ ಪೊರ್ಲುದ ಒಂಜಿ ವ್ಯವಸ್ಥೆ ಅವ್ರು ನೀರು ಹಾಕ್ಯಾರ ಅಲ್ಲಿ ಐಕೆ ಒಂಜಿ ಕಟ್ಟಿಗೆ ವ್ಯವಸ್ಥೆ ಅಂತ ಆತ ಮಾತ್ರ ನೀರು ಒಂಜಿ ಎತ್ತರಡು ಅಂತ ಉಂಡು ಐಕೆ ನೀರು ಪೋಪುಲಕ ಇಲ್ಲ ಅಂತ. ಐದು ಬೊಕ್ಕ ಒಂಟೆಂಡಲ ಕಲ್ಲು ಕಟ್ಟೋಡು ಕಲ್ಲು ಕಟ್ಟೋಡು ಅನ್ನಾಗ ಎಂಕ್ಲೆಗ್ 5 ಲಕ್ಷ ಬೋದು ಲೆಕ್ಕ 9 ಲಕ್ಷ ಕರಿಂದು ಓಡೆ ಕಟ್ಟುನೆ ಕಲ್ಲು ಆಂಡ ಬೇಲೆ ನುಂತಾಯಿಜೆ ಎಲ್ಲಿಯ ಮಟ್ಟದ ದಾಯಪಂಡದನ್ನ 4 4 ಕಲ್ಲು ತಿರ್ತು ಪೋತನು ಸುತ್ತಲ ದಾಯಪಂಡಂದು ಮಣ್ಣು ಬರ್ಸ ಬುಡ್ದು ಜತ್ತು ಹೋಗುನ ಜಾಕೆ ಇಜಿನ ಮಿತ್ತು ಮುಟ್ಟ ತೋಜಿದ್ದು ಬೊಕ್ಕ ಮಣ್ಣು ಬಾರ್ದು ನೀಗಿತ್ತಾಯಿನು ಅಂಚಾದ ಸುಮಾರು 4 5 ಸಾವಿರ ಕಲ್ಲು ಮುಟ್ಟ ಮಣ್ಣು ಜೋಗಾಟಿಯ ನಮ್ಮ ಆಂಡಾಯಿನಿ ಐತ ಬೇಲೆ ಆವಡು ಪ್ರತಿ ಒಂಜಿಲ ಜವನ್ಯರೆ ರಾತ್ರಿ ಪಗೆಲ್ಡು ಪುರ್ಸೊತ್ತು ಪುನಃ ಬಂತದು ಇಡೀ ಈತ ಮಲ್ಲ ಪಿಲ್ಲರ್ಗೆ ಕೊಟ್ಟಿ ಪಿಲ್ಲರ್ ಪಾರ್ದು ಲಕ್ಕದ ನಕ್ಕಿಲ್ಲಿ ತಾಲೊಂಜಿ 10 ದಿನ ಬೆಲೆ ಅಂದೇರು ಐದಕ್ಕ ಏ ಪಿಲ್ಲರ್ ಗೋಡೆ ಅವು ಒಂಜಿ ಸಾರ್ನೆ ಬೊಕ್ಕ ಒಂತೆ ಲಾಸ್ಟ್ಗೆ ಬರ್ಸು ಅಂತ ಪದ್ರ ಕೊರಂಡು ಜವನ್ಯರಿಗೆ ಬೊಕ್ಕ ಒಂಚೂರು ಬಿಸಿ ಇತ್ತು ಒಂತೊಂತೆ ಬೇಲಿನಿ ಎಂಕುಲು ಬೇತೆ ಪಿದ ಇರ್ತು ಅಂತ ಮಂತ ಅಂಚ ಅವು ಒಂಜಿ ಬೊಕ್ಕ ಲೈಟಿಂಗ್ ವ್ಯವಸ್ಥೆ ಲೈಟಿಂಗ್ ಒಂದು ಆಪನ್ ಹೆಚ್ಚು ಅಂತ ಹೆಜ್ಜೆ ರಡ್ಡು ಕಂಬ ಬೋಡು ರಡ್ಡು ಕಂಬ ಕಾಂಡಿ 25 ಸಾವಿರ ಐನು ಕೊಂದಾತಿ ಇಡೇ ಎತ್ತಾವಡು ನಂಡ ಅವು ಮನ್ಪು ಮನ್ಪು ಕಾಣಿದೆ ಮಂತ ಅವಳ ಎತ್ತಿನ ದೇವರದ ಇಟ್ಟು ಗೋಡೆ ಮುರಾಣಿಗಾನ ಎತ್ತದ ಅವು ಪೂರ ಐನು ವ್ಯವಸ್ಥೆ ಮಂತದ ಬಿಡ್ತೇವೆ. ಅಂಚೆನೆ ಪ್ರತಿ ಒಂಜಿಲ ಐದು ಕಂಡ್ರೆ ಇಂದು ಈತ ಮಾತ್ರ ಚೂರು ಲೆವೆಲ್ ಅನ್ಬೇಕು ಅಂದ್ ಪೂರ ಲೆವೆಲ್ ಕಾಸು ಪಾಡ್ನ ಮಂತಂ ಪೋಯಿಂದು ಇಂಚಿನ ಅಂದ್ ಗೊತ್ತಿಜ್ಜಾವು ಅವು ಐಕೆ ಅನ್ಪುಣ ದೇವರ ದಯ ಪನ್ಪುಣ ಅಂಚಿನ ನಿಖಲ್ ಅಂಚಿನಕ್ಲ ಪುಣ್ಯಾತ್ಮನ ಆಶೀರ್ವಾದ ದಬಲ ಅವು ಎಂಚನ ಇಡೆ ಮುಟ್ಟ ಎತ್ತುದುಂಡು ಪೊರ್ಲಾತುಂಡು ಅಂಚಾದ ಪುನಃ ಈ ಪೊರ್ಲುದಲ್ಲೇಸಿದು ನಮ್ಮ ಇನಿ ಬತ್ತನ ಬಿನ್ನೆರೇನು ನಮ್ಮ ಎದುಕೊಂಡು ನಾವು ನಮ್ಮ ಕರ್ತವ್ಯ. ಇನ್ನಿತ ನಮ್ಮ ಕೂಟೋಗು ದಯಪಂಡ ಪಂಚಾಯತ್ ನಂಗೆ ನನ ದಿಕ್ಕೋಡ ಪಂಚಾಯತ್ ವ್ಯವಸ್ಥೆ ದಯದಿ ಇದೊಂಜಿ ಬಾರಿ ಬೇಜಾರು ಪನ್ಪೇನು ಕಾರಣ ಏತ್ 24 ಒಂಜಿ 21 ಐಕ್ ರಡ್ಡು ತಿಂಗಳಿಗೆ ತುಂಬ ಪಂಚಾಯತ್ ಪಿ ಡಿ ಓಡುವುದು ಅಂತೇನು ಐಕೆ ಇಂಚಿನ ಪುರ ಓಡು ಸರ್ಕಾರದ ದಾಖಲೆ ಇಂಚಿನಂತೆ ತೆರೆದುಪ್ಪಡು ಅವು ಪೂರ ಮನ್ಪುಗ ದಾಲ ಬಚ್ಚು ಉಂದರೆ ಕಾರ್ಯಕ್ರಮಗಳ ಬೈದೇರು ಆಂಡ್ ಮನ್ಪುಗ ಮನ್ಪುಗ ಪುರ್ಸೊತ್ತು ಇಚ್ಚಿ ಓಡು ನನ್ನ ಕುಳ್ಳು ಪಾತ್ರ ನನ್ನ ಮಟ್ಟ ಪುರ್ಸೊತ್ತು ಇಚ್ಚಿ ಆಂಡ್ ಮಲ್ಲೆಜಿ ಇಂಚಾಲಾನ್ ಬೊಕ್ಕಾರ ದಮ್ಮಯ್ಯ ಪಾರ್ದು ಪಂಚಾಯತ್ ಸದಸ್ಯರು ಪಾಪ ಇಂಚಾಲ ಪತ್ತದು ಐಕೆ ದಹನ ಕಾರ್ಯಕ್ಕೂ ನಂಗೆ ಅನುಮತಿ ದಿಕ್ಕನ ಕೋಡಕ್ ಮುರಾಣಿ ತುಲೆ ಲೆಕ್ಕ ಪಡ್ಲೆ ಅಪ್ಪ ಪಂಚಾಯತ್ನ ಪತ್ತೊಂದು ಪೋತಂಡ ನಂಗೆ ನಾನು ಆವಡು ನಂಡ ಏತಾತು ಏತ್ ವರ್ಷ ಪೋತು ಕೋಡಕ್ ಮುರಾಣಿ ಇಂಚಾಲ ಶೈಲೇಶ್ವರ ಪುಣಿದ್ ಪುಣಿದ್ ಪದ ಬತ್ತೇರು ಐಕ್ ಪನ್ಪುಣ ಏತೋ ಐತೆ ಬೆರಿಟ್ಟು ಪುಣೇರು ಅಂಚೆನೆ ನಂಗೆ ಬಾರಿ ಸಹಕಾರ ಕೊರಿಯರು ಅಂಚಾದ ನಂಗೆ ಇಡೇ ಮುಟ್ಟ ಎತ್ತು ನಂಗೆ ಧೈರ್ಯ ಅಂಡಿನಿ ನಾನು ನಂಗೆ ಬತ್ತಾವಳಿ ನಿಜ ನನಗೆ ಪರ್ಮಿಷನ್ ಜನ ಬತ್ತಾವಳಿ ಇಂಚ ಹೌದು ಈ ಮಾತ ಕಾರ್ಯಡು ಸಾವಿರ ಪಂಚಾಯತಿ ಶುರುವಾತ ಮಾತ ಸದಸ್ಯರಿಗೆ ನಾನು ಸ್ವಲ್ಪ ಸಂದಲ್ಲ ಅದೇ ರೀತಿ ಮಾತೆರೆಲ್ಲ ಒಟ್ಟಿಗೆ ಬರಮಲ್ದು ಮತ್ತೊಂದು ಇತ್ತ ಇನ್ನಿತ ಕಾರ್ಯಕ್ರಮ ಬೈದ ಮಾತೆರೆಲ್ಲ ಮೋಕೆಡೆ ಎತ್ಕೊಂದಿಲ್ಲ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬತ್ತದು ಪೊರ್ಲು ಮಂತು ಕೊರಿಯರು ಪುಷ್ಪಾವತಿ ಶೆಟ್ಟಿ ಬಿಲಿಕೋರು ನಮ್ಮ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ತಲಪಾಡಿದ ಅಧ್ಯಕ್ಷರು ಅವತ್ತೊಂದು ನಾನು ಫೋನ್ ಮಂತ್ರಿಟ್ಟಿಗೆ ಬಂಡೇರು ರಮೇಶ ತೊಂದರೆ ಲಾಕ್ಡೌನ್ ಉಂಡತ್ತ ಗಡಿಬಿಡಿಚಿ ನಂಗೆ ಬೋರೈನ ಕಾರ್ಯ ಅನ್ಪುಣೆತ್ತ ಮನ್ಪುಗ ಬಂಡೇರು ತುಲೆ ಅವು ಒಂಜಿ ಎಡ್ಡೆ ಪಾತ್ರ ಬಂಡಿರ ತೊಂದರೆ ನಮ್ಮ ಸೇರ್ಗ ಮನ್ಪುಗ ಅಂದು ಆರಿನಿ ಬರ್ತದೆ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಾರೆ ನಮ್ಮ ಮಾತರ ಪರವಾದ ಸಮಿತಿದ ಪರವಾದ ಸಂಘದ ಪರವಾದ ನಮ್ಮ ಮಾತರ ಪರವಾದ ಈ ಕೂಟಗೂ ಮೋಕೆ ಎದ್ಕೊಂಡಿಲ್ಲ. ಇಲ್ಲಿ ಶ್ರೀ ನವೀನ್ ಶೆಟ್ಟರು ಬರಡಿತ್ತಂದು ಅರೆಗೆ ಅಚಾನಕಾದ ಬರಿಯರೆ ಹುಷಾರು ಜನ ಬರ್ಪೂಜೆ ಬಂಡೇರು ಅರೆನ್ನ ನಮ್ಮ ಈ ಪೊರ್ತುಡು ಅರೆಗ್ಲ ಕೃತಜಾತ ಕೊರಂದು ಅಂಚನೆ ರವೀಂದ್ರನಾಥ ಪಕ್ಕಲೇರು ದಯಬಂದ ಬರ್ಪ ಬಂಡಿತ್ತೀರ ಅರೆಗೊಂಜಿ ಕಂಬಳದ ವ್ಯವಸ್ಥೆ ಚೂರು ಗೊತ್ತುಂಡು ನಮ್ಮ ಕೃಷಿಕರು ಚೂರು ಪ್ರಯತ್ನ ಹಿಡಿದು ಅದು ಇತ್ತು ಎಂಚಾಲ ಮನ್ಪುಲೆಮ್ಮ ಆಂಡ ಬರ್ಪಿನೇ ಅಂತೀರ ಅರೆಗ್ಲ ಕೃತಜಾತ ಸಲ್ಲಿಸ ಅದೇ ರೀತಿ ಧರ್ಮ ಪಾಲ್ಬಂಡಾರಿ ಸುಶೀಲ ದಾಮದೇವಿಪುರ ತಲಪಾಡಿ ನಮ್ಮೊಟ್ಟಿಗೆ ಪುನರ್ ಸಂಘದ ಸದಸ್ಯರು ಆರ್ನ ಪಪ್ಪನ ಪರವಾದ ಹೋರಾಡದ ಈ ಜಾಗೆಯನ್ನು ಒರೆಸಿ ನಂಗೆ ನಿಖಲ್ ಮನ್ಪುಲೆ ಪಂಡದ ನಂಗೆ ಅಧಿಕಾರ ಹಸ್ತಾಂತರ ಅಂತ ಧರ್ಮಪಾಲ್ ಭಂಡಾರ ಬೇರೆ ನಮ್ಮ ಮಾತರ ಪರವಾದ ಮೋಕೆಡೆದುಕೊಂಡು ಲೇಸುಕೋಟೆಡು ಬೆಲ್ಲಾದಿಗೆ ಮನಟೆತ್ತಲ ಯುವ ನಾಯಕ ಎಂಚಿಪ್ಪನ ಶ್ವೇತ ಧರ್ಮಪಾಲ ಭಂಡಾರ್ಲೆಗೆ ಆತ್ಮೀಯನ ಸ್ವಾಗತ ಕೋರಂದು ಶ್ವೇತ ಭಂಡಾರ್ಲೆಗೆ ಮಾಧವ ಆಳ್ವರು ಶಾಲೆದ ಗೌರವದ ಮೂಲಕ ಈ ಲೇಸುಕೋಟೆಗೂ ಮೋಕೆಡೆ ಎದುಕೊಂಡಿರು. ಅರ್ಜುನ ಶ್ರೀ ಐತಪದೇವಡಿಗ ದೇವಿನಗರ ತಲಪ ನಮ್ಮ ದುಂಬು ಸಂಘದ ಸದಸ್ಯರ್ಲ ಅಧ್ಯಕ್ಷರ್ಲ ನಮ್ಮೊಟ್ಟಿಗೆ ಇನಿಲ ಉಪ್ಪುನಾರು ಶ್ರೀ ಜಯಂತ್ ಸಾಲ್ಯಾನ್ ಗರೋಡಿ ತಚ್ಚಾನಿ ಅರ್ಲ ಬಾರಿ ಸಂತೋಷ ಈ ಕಾರ್ಯಕ್ರಮ ಭತ್ತದ ಕಾರ್ಯಕ್ರಮ ಪೊರ್ಲು ಅಂತ ಕೊಡ್ತಾರೆ ಅರೆಲ್ಲ ಈ ಕೂಟಗಳು ಮಾತ್ರ ಬರವಾದ ಮೋಕೆಡೆ ಎದ್ಕೊಂಡು ಜಯಂತನ್ನೆಲ್ಲ ಈ ಕೂಟದ ಮೋಕೆಡೆ ಎದ್ಕೊಂಡು ಶ್ವೇತಾ ಜಯಂತ್ ಸಾಲ್ಯಾನ್ರಿಗೆ ನಾರಾಯಣ್ ಕುಲಾಲ ದೇವಪುರ ಬೇರೆ ಶಾಲದ ಗೌರವದ ಮೂಲಕ ಅರ್ಪಿತಿರ್ತೀರಿ ಮೋಕೆಡೆ ಎದ್ಕೊಂಡಿರು. ಅದೇ ರೀತಿ ಶ್ರೀ ಜನಾರ್ದನ್ ಶೆಟ್ಟಿ ಆದರ್ಶ ವ್ಯಕ್ತಿಲ ಆರ ನಮ್ಮ ಈ ಕೂಟದ ಮಿತ್ತ ಮನೆಟೊಳ್ಳೆರ್ ಅರೇನು ನಮ್ಮ ಮಾತರ ಪರವಾದ ಕೂಟದ ಮೋಕೆಡೆ ಎದುಕೊಂಡಲ್ಲ. ಹಿರಿಯರಾಯನ ಶ್ರೀಯುತ ಜನಾರ್ದನ ಶೆಟ್ಟಿಗಳ ಮೋಕೆಡೆ ಎದುಕೊಂಡು ಅರೆಗೆ ಸುದೇಶ್ ಶೆಟ್ಟಿ ದೇವಿಪುರ ಮೇರೆ ಶಾಲದ ಮಾನಾದಿಗೆ ಕೊರೆದು ಮೋಕೆಡೆ ಎದುಕೊಂಡು ಪಡೆದಕ್ಕೆ ಅನ್ನೋದು. ಬುಕ್ಕೊಂಜಿ ಹಿರಿಯರಾಂಡಲ ಲವ ಲವಿಕ್ಯದಾರು ಎಂಕುಲು ಇಲ್ಲಡೆ ಪೋದುಪುನ ಪಂಡೇರು ಎತ್ತು ಬಂಗಾಂಡಲ ಅವು ಮಂತದೇ ಬಿಡಿಯರ ತಮ್ಮ ಅಂದೆ ಯಾರು ಪಂಡ ಶ್ಯಾಮ್ ಶೆಟ್ರು ಕೊಂಪತ ಹೋಗುತ್ತೆ ಭುಜಂಗ್ರೆ ಆವಡೆ ಆರ್ನ ಎಡ್ಡ ಪಾತ್ರ ಇನಿ ಕೋಡಿ ಎತ್ತನೆ ಬನ್ನೊಲಿ ಅರೆಗೆ ಎಂಕುಲು ಪ್ರೀತಿಪೂರ್ವಕವಾದ ಈ ಕೂಟಗಾರನಿಗೆ ಎದುಕೊಂಡಲ್ಲ. ಶ್ವೇತ ಶ್ಯಾಮ ಶೆಟ್ಟರಿಗೆ ಮೋಕೆಡೆ ಎದುಕೊಂಡು ಅರೆಗೆ ಮಾಧವ ಕುಲಾಲ್ ದೇವಪುರ ಶಾಲದ ಮಾನಾದಿಗದ ಮೂಲಕ ಈ ಕೂಟಗೂ ಮೋಕೆಡೆ ಎದುಕೊಂಡೆ. ಅಂಚನೆ ಪ್ರಾಯ ಮಲ್ಲ ಅತಿಜಿ ತೂನಗ ಜೀವಲ ಇಲ್ಯ ಅಂಡ ಜವನೇರಿರ್ದು ಬಿಗಿನ ಬೇಲೆದಾರ್ ಕೃಷ್ಣಪ್ಪ ಕುಲಾಲ್ ಬಜಾಂಗ್ರೆ ತಲಪಾಡಿ ಪನೋಡಂಗೆ ಹೆಜ್ಜೆ ಆಯ್ತು ದಯಪಂಡ ಕಟ್ಟ ಕಟ್ಟ ಪಂಕ್ತಿ ತುಂಬುದು ಈ ನಿಲ ಆರ್ ನಮ್ಮೊಟ್ಟಿಗೆ ಒಟ್ಟಿಗೆ ಬತ್ತದ ತೂ ಒಂದು ಎಡ್ಡ ಆಯ್ತು ನಂಚಾತು ಇಂಚಾತು ಪಂಡದ ನಂಗೆ ಪೊರ್ಲದ ಸಲಹೆ ಕೃಷ್ಣಪ್ಪನ್ನೆ ಮೇರೆಗೆಲ್ಲ ನಮ್ಮ ಈ ಮಾತರ ಪರವಾದ ಇಂಗ್ಲು ಮೋಕೆದು ಎದ್ಕೊಂಡಲ್ಲ. ಶ್ವೇತಾ ಕೃಷ್ಣಪ್ಪ ಕುಲಾಲರನ್ನ ಮೋಕೆಡೆ ಎದ್ಕೊಂಡು ಶ್ವೇತಾ ಕೃಷ್ಣಪ್ಪಣ್ಣಗೆ ಸತೀಶ್ ಕುಲಾಲ್ ದೇವಪುರ ಶಾಲದ ಗೌರವದ ಮೂಲಕ ಈ ಒಂದು ಕೂಟಗೂ ಮೋಕೆಡೆ ಎದುಕೊಂಡು. ಶ್ರೀಮತಿ ನಂದಿನಿ ಪ್ರದೀಪ್ ಶೆಟ್ಟಿ ಅಂಗನವಾಡಿ ಕಾರ್ಯಕರ್ತೆ ದೇವಿಪುರ ಆರ್ಲಂಜಿನ ನಮ್ಮೊಟ್ಟಿಗೆ ಪ್ರತಿಯೊಂಜಿ ಕಾರ್ಯೊಡ್ಲ ಕೈ ಜೋಡಿಸವನಾರು ಅತಂದ ಎಲ್ಲ ಬಲವಿಕೆದ ಪ್ರತಿ ಓವುಲ ಬೋಡಾರಿಗೆ ಅವು ಮನ್ಪುಲೆ ತೂಕ ಎಂಕುಲಂಜಿ ಎಲ್ಲಿ ಕಿಂಚಿತ ಅನ್ಲ ಕೊರ್ಪ ಪಂಡದ ಪೊರ್ಲುದ ಕಿಂಚಿತ ಸೇವೆಲ್ಲ ಅಕ್ಲು ಮಾತಲ್ಲಿ ಒಟ್ಟು ಮಂತು ಕೊಡ್ತೇವೆ ಅಕ್ಲಿಗೆ ಅಕ್ಲ ಪರವಾದ ಅವೇ ರೀತಿ ಶ್ರೀಮತಿ ನಂದಿನಿ ಪ್ರದೀಪ್ ಶೆಟ್ಟರನ್ನು ನಮ್ಮ ಮಾತರ ಪರವಾದ ಈ ಕೂಟದ ಮೋಕೆಡು ಎದುಕೊಂಡಲ್ಲ. ಶ್ರೀಮತಿ ನಂದಿನಿ ಪ್ರದೀಪ್ ಶೆಟ್ಟಿನೇ ರೂಪ ಬಸಂಗ್ರೆ ಶಾಲದ ಗೌರವದ ಮೂಲಕ ಮೋಕೆಡೆ ಎದುಕೊಂಡೆ. ಎಂಕಲು ಪರಿಚಯ ಮನ್ಪೊಡಂದು ಜಿ ಎಂಕಲನೆ ಸದಸ್ಯರು ಅವ ತಂದೆ ನಮ್ಮ ಗ್ರಾಮ ಪಂಚಾಯತ್ದ ಸದಸ್ಯರು ಶ್ರೀ ಶೈಲೇಶ್ ಶೆಟ್ಟಿ ದೇವಿಪುರ ಬಾರಿ ಮುತುವರ್ಚಿದ ನಾಯಕೆ. ಅವೇ ರೀತಿ ನಮ್ಮ ಈ ಕಾರ್ಯಕ್ರಮಡು ಬಾರಿ ನಮ್ಮೊಟ್ಟಿಗೆ ಇತ್ತದು ಐಕೆ ಎಡ್ಡ ಪ್ರಯತ್ನ ಬರ್ತನಾರ ಆರ್ಲ ನಮ್ಮ ವೇದಿಕೆದ ಮಿತ್ತ ಮನೆಟುಲ್ಲೆರ್ ಅರೆನ ನಮ್ಮ ಮಾತರ ಪರವಾದ ಇಂಕ್ಲು ಮೋಕೆ ಎದುಕೊಂಡಲ್ಲ. ಗ್ರಾಮ ಪಂಚಾಯತ್ ತಲಪಾಡಿ ಸದಸ್ಯರನ್ನು ಶ್ವೇತಾ ಶೈಲೇಶ್ ಶೆಟ್ಟಿ ಶೆಟ್ಟಿ ದೇವಪುರ ಬರಲ ಮೋಕೆಡೆ ಎದುಕೊಂಡು ಶ್ವೇತಾ ಶೈಲೇಶ್ ಶೆಟ್ಟಿಗೆ ಪ್ರಭಾಕರ್ ಶೆಟ್ಟಿ ಭಜಂಗ್ರೆ ಬೇರೆ ಶಾಲದ ಗೌರವದ ಮೂಲಕ ಈ ಒಂದು ಲೇಸಕೋಟಗೂ ಮೋಕೆಡೆ ಎದುಕೊಂಡು. ಅದೇ ರೀತಿ ಕೂಡಂಜಿ ನಮ್ಮೊಟ್ಟಿಗೆ ಪುನಃ ಶ್ರೀಮತಿ ಸೀತಾ ಕುಳಾಲ್ ತಚ್ಚಾನಿ ಸದಸ್ಯರು ಗ್ರಾಮ ಪಂಚಾಯತ್ ತಲಪಾಡಿ ಅವೇ ರೀತಿಯ ತಂದೆ ಮುರಣಿಯನ್ನು ಫೋನ್ ಬಂಡೇರು ರಮೇಶಣ್ಣ ಆಯ್ನದು ಬೇಗ ಅವಳು ಬೇಗ ಅವಳು ಅಂಚೆನೆ ಆ ರೀತಿಯಲ್ಲಿ ಬೇಗೋಡೆ ನಂಗೆ ಪೊರ್ಲು ಮಂತು ಕೊಡ್ತೀರ ಅರೆ ನಮ್ಮ ಈ ಕೂಟಗೂ ಮೋಕೆಡು ಮಾತರ ಬರವಾದ ಎದುಕೊಂಡಲ್ಲ. ಶ್ರೀಮತಿ ಸೀತಾ ಕಲ್ಲ ಮೋಕೆಡೆ ಎದುಕೊಂಡು ಶ್ರೀಮತಿ ಶಶಿಲಾ ಶೆಟ್ಟಿ ಭಜಂಗ್ರೆ ಬೇರೆ ಶಾಲದ ಗೌರವದ ಮೂಲಕ ಈ ಕೂಟಗೂ ಮೋಕೆಡೆ ಎದುಕೊಂಡು. ಅದೇ ರೀತಿ ಪ್ರಶಾಂತ್ ಕುಲಾಲ್ ತಚ್ಚಾನಿ ಸದಸ್ಯರು ಗ್ರಾಮ ಪಂಚಾಯತ್ ತಲಪಾಡಿ ಆರು ಪಾತೇರುಣ ಬಾರಿ ಕಮ್ಮಿ ಪಾತೇರುಣ ಹೆಜ್ಜೆರು ತೇಲಿಕ್ಕೆಡೆ ಆತ್ ಪೊರ್ಲದ ದಾಯ ಬಣ್ಣದನ್ನ ಬೈಕಲ ಆರು ಸಂಯಮೋಡು ಬತ್ತದ ಓ ಆ ಓಡ ಐಕೆ ಪೂರೈಕಲ ಪೊರ್ತುಗ ಬತ್ತದ ಪೊರ್ಲು ಮಂತು ಕೊಡ್ತಾರೆ ಆರ್ಲ ನಮ್ಮ ಕೂಟದ ಮಿತ್ತ ಮನೆಟುಳ್ಳೇರು ಆರಿಗೆ ನಮ್ಮ ಮಾತರ ಪರವಾದ ಪ್ರೀತಿ ಪೂರ್ವಕ ಸ್ವಾಗತ. ಈ ಪ್ರದೇಶದ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಶ್ವೇತ ಪ್ರಶಾಂತ್ ಕುಲಾಲ್ ತಚ್ಚಾನಿ ಆತ್ಮೀಯವಾದ ಸ್ವಾಗತ ಕೋರಂದು ಶ್ವೇತ ಪ್ರಶಾಂತ್ ಕುಲಾಲರಿಗೆ ಲೋಹಿತೆ ಭಜಂಗ್ರೆ ಮೇರೆ ಶಾಲದ ಗೌರವದ ಮೂಲಕ ಈ ಒಂದು ಕೂಟಗೂ ಎದುಕೊಂಡು. ಫ್ಯಾಮಿಲಿ ಬಂಧು ಅದು ಬಾರಿಮಲ್ಲ ದೇಣಿಗೆ ಕೊರ್ನ ಕಾರಂತರ ಪಾಲು ಫ್ಯಾಮಿಲಿ ದಬರವಾದ ಮಹಾಬಲ ಶೆಟ್ರು ದೇವಿಪುರ ತಲಪಾಡಿ ನಮ್ಮ ಟಿಗಿಲ್ಲೇರು ಆರ್ಲ ನಮ್ಮ ಸಂಘದ ಯಕ್ಷಗಾನ ವೇಷಧಾರಿಲ ಸಂಘದ ದುಮ್ಮುದ ಸಕ್ರಿಯ ಕಾರ್ಯಕರ್ತೆಲ ಆಡು ನಮ್ಮೊಟ್ಟಿಗೆ ನಿತ್ಯದ ಪ್ರೋತ್ಸಾಹ ಕೊರೊಂದು ಪುನಃ ಆರು ನಮ್ಮ ಇನ್ನಿತ ಕೂಟದ ಪ್ರವೇಶ ದ್ವಾರವನ್ನು ಉದಿಪನ ಮಂತದ ಕಾರ್ಯಕ್ರಮ ಪೊರ್ಲು ಮಂತು ಕೊರ್ತು ನಮ್ಮ ಈ ವೇದಿಕೆಯ ಮಿತ್ತ ಮನೆಟುಲ್ಲೇರು ಅರೆ ನಮ್ಮ ಮಾತರ ಪರವಾದ ಮೋಕೆಡೆ ಎದುಕೊಂಡಲ್ಲ. ಶ್ವೇತಾ ಮಹಾಬಲ ಶೆಟ್ಟಿಗೆ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಶ್ವೇತಾ ಅಜಯ್ ದೇವಾಡಿಗ ಬೇರೆ ಶಾಲದ ಗೌರವದ ಮೂಲಕ ಈ ಒಂದು ಕೂಟಗೂ ಮೋಕೆಡೆ ಎದುಕೊಂಡು. ಶ್ರೀ ಬಾಬು ಶಾಸ್ತಾ ಕಿನ್ಯ. ನಂಗೆ ಸುರುವಿನ ಕಟ್ಟೋಡದಾಂಡ ಒಂದು ಕಲ್ಲುದ ಬಾರಿ ಪ್ರಾಬ್ಲಮ್ ಇತ್ತಂಡೆ. ಆ ಪೊರ್ತುಡು ಒಂಜಿ ಸಾರ ಕಲ್ಲುದ ಅದೇನಿಗೇನು ಕೊರ್ದು ಈ ಇದಕ್ಕೆ ನಂಗೆ ಸಹಕಾರ ಕೊಡ್ತೇರಿ. ಅವತ್ತಂದೆ ವಾ ರೀತಿಯಲ್ಲಿ ಏರ್ಬೋದು ಕೇಂದ್ರಲ ಆರು ಇಜ್ಜಿ ಪನ್ಪುನಾರ ತಂಚಿನ ಬಾಬಣ್ಣಗೆ ನಮ್ಮ ಮಾತರ ಪರವಾದ ಮೋಕೇಡಿ ಕೂಟದ ಎದುಕೊಂಡಲ್ಲ. ಬಾಬು ಶ್ರೀಶಾಸ್ತ್ರಕಿಲ್ಲ ಮೇರೆನೆ ಈ ಕೂಟದ ಮೋಕೆಡೆ ಎದುಕೊಂಡು ಪುರುಷೋತ್ತಮ ಶೆಟ್ಟಿ ಸಾಂತ್ಯ ಮೇರೆ ಶಾಲದ ಗೌರವದ ಮೂಲಕ ಮೋಕೆಡೆ ಎದುಕೊಂಡು. ದಾಮೋದರ್ ಅಂಕಿತ್ ಹಾರ್ಡ್ವೇರ್ಸ್ ದಾರ್ ಯಾನ್ ಖಾಲಿ ಫೋನ್ ಮಂತದು ಆನಿ ಪಂತನೆ ಅಪಗ ಒಂಜಿ ಇಲ್ಲಿಯ ಮಟ್ಟದ ದೇಣಿಗೆ ಕೊರಿಯರು ಐದು ಆಳುವರೆ ಇತ್ತೆ ಒಂಚೂರು ಅವೇ ಪನ್ಲೆಕ್ಕನೆ ಕೊರೋನಾದ ಸಂದರ್ಭ ಮಲ್ಲೆಜ್ಜಿ ತೂಕ ನಮರ್ದಾಪನದ ಮನ್ಪುಗ ಕಾರ್ಯಕ್ರಮ ಉಂಡು ನಿಖಲು ಮುಂದುವರಿಲೆ ಬಂದಿರು ಬಾರಿ ಪೊರ್ಲುದ ಪ್ರೋತ್ಸಾಹ ಕೊರಿಯರು. ಇನಿ ಅವೇ ರೀತಿ ಬರ್ತದ ಪಿರವಂತೆ ಆರ್ನ ದೇಣಿಗೆಯನ್ನು ಕೊರ್ದು ಎಂಕಲೊಟ್ಟಿಗೆ ಇತ್ತೊಂದೇರು ಪನ್ಪುಣಿಕೆ ಎಂಕುಲು ಬಾರಿ ಹೆಮ್ಮೆ ಪಡುವುದಿಲ್ಲ. ಆರ್ ನಮ್ಮ ಕೋಟದ ಮಿತ್ತ ಮನೆ ಅರೆಲ್ನ ನಮ್ಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ಕೊಂಡು. ದಾಮೋದರ್ ಅಂಕಿತ ಹಾರ್ಡ್ವೇರ್ ಮಂಜೇಶ್ವರ ಈ ಕೂಟದ ಮೋಕೆಡೆ ಎದುಕೊಂಡು ಶ್ವೇತ ನಾಗೇಶ್ ದೇವಪುರ ಶಾಲದ ಗೌರವದ ಮೂಲಕ ಈ ಒಂದು ಕೂಟದ ಮೋಕೆಡೆ ಎದುಕೊಂಡು. ಬಿನ್ನೇರು ನಮ್ಮೊಟ್ಟಿಗೆ ಬಿನ್ನೇರು ಹತ್ತಾರು ಎಂಕ್ಲೆಗ್ ಮಾರ್ಗದರ್ಶಕರು ಶ್ರೀನಿವಾಸ್ ಕುಲಾಲ್ ದೇವಿಪುರ ಎಂಕುಲು ನೆಗ್ ಸುರು ಕಟ್ಟೋಡು ನಂಡ ಈ ಮಾತ ಜವನೇರು ಶ್ರೀನಿವಾಸ ನಡಕೇಂಡ ಎಂಚೆ ಎಂಚೆ ಇಂಚಿನ ಜಾಗಿ ಅಂಡ ಹೊರಬತ್ತು ತೂರ್ಲೇನು ದಾಯಪಂಡ ಎಡ್ಡ ಅನುಭವ ಯಾರು ಈ ರುದ್ರಭೂಮಿದ ಬಗ್ಗೆ ಎಡ್ಡ ಅನುಭವ ಇತ್ತನಾರು ಆತ್ ಮಾತ್ರ ಸ್ಕಚ್ ಪುರ ಗೊತ್ತಿತ್ತನಾರು ಆರು ಬರ್ತದು ಎಂಕ್ಲೆಗ್ ಮಾರ್ಕಿಂಗ್ ಮಂತದು ಈ ಜಾಗಿಯಡು ಅವತ್ತಂಡ ಆರ್ನಾತ್ ಪರಿಶ್ರಮ ಇತ್ತನಾತ್ ದೇಣಿಗೆ ಕೊರ್ದು ನಮ್ಮ ಮನ್ಪುಗ ಬಂದದ ಇಂಕ್ಲೆಗ್ ಬೆರಿ ತಟ್ಟಿನ ಶ್ರೀನಿವಾಸನೆಲ್ಲ ನಮ್ಮ ಮಿತ್ತ ಮನೆ ಟುಳ್ಳೆರಾರಿನ ಪ್ರೀತಿಪುಕಾರವಾದ ನಮ್ಮ ಮಾತರ ಪರವಾದ ಎದುಕೊಂಡರು. ಶ್ರೀತ ಶ್ರೀನಿವಾಸ್ ಕುಮಾರ್ ಎಂಬರೆಲ್ಲ ಮೋಕೆಡೆ ಎದುಕೊಂಡು ಶ್ರೀ ಕಿರಣ್ ರಾಜ್ ಆಳ್ವ ದೇವಿಪುರ ಮೇರೆ ಶಾಲದ ಗೌರವದ ಮೂಲಕ ಈ ಒಂಜಿ ಕೂಟಗು ಎದುಕೊಂಡರು. ನಮ್ಮ ಇನಿತ ವೇದಿಕೆದ ಮಿತ್ತ ಮನೆತ ಗಣ್ಯರು ಅಂಚೆನೆ ಅವ್ವಾತ್ ಗಣ್ಯರು ನಮ್ಮ ಎದುರುಡುಳ್ಳೇರು ಮಾತೆರ್ಲ ಅಕ್ಕಲ್ನ ಮಾತೆರೆಗಿಲ್ಲ ಈ ರುದ್ರಭೂಮಿಯ ಪರವಾದ ಸಂಘದ ಪರವಾದ ಮಾತೆರ ಪರವಾದ ಕೃತಜ್ಞತೆಯನ್ನು ಸಲ್ಲಿಸಾವೊಂದುಲ್ಲೆ. ಅದೇ ರೀತಿ ನೆಕ್ಕಿ ಪ್ರತ್ಯಕ್ಷ ಅವಡು ಪರೋಕ್ಷ ಅವಡು ದಾಯಪಣದಂಡ ಏತು ಜನ ಅಂದಟ್ಟಿ ಕೆಲಸ ಮಲ್ತಿದ್ದೀರ, ಏತು ಜನ ಎಡ್ಡಪ್ಪು ಬಯಕಿದ್ದೀರ, ಏತು ಜನ ದಾಯಪಣದಂಡ ಯಾನ್ ಒಂಜಿ ಪಾತ್ರ ಪನಡ ನಮ್ಮ ಮುಲ್ಪದನೆ ಎದುರುದ ವಿಜಯ ನಿಲ್ಲೇರು. ಆರು ಎಂಕುನೊಟ್ಟಿಗೆ ಬರ್ಪುನೆ ಮಾತ್ರ ಇತ್ತು. ಫಸ್ಟ್ ಆಫ್ ಆಲ್ ಇಂಗ್ಲಿ ಕರೆಂಟ್ ಇಜ್ಜದು ಪೂರ ಭಾರಿ ಸಮಸ್ಯೆ ಇತ್ತು, ನೀರ್ದ ಸಮಸ್ಯೆ ಇತ್ತು, ನೀರ್ದ ಇತ್ತರ ಸಮಸ್ಯೆ ಉಂಡು. ಆ ಪೊರ್ತುಡು ಆರ್ನ ಇಲ್ಲದೆ ದಿಂಜೈನ ಟ್ಯಾಂಕಿದ ನೀರ್ನ ಇಂಕ್ಲೆ ಕೊಡ್ತೇವೆ ಮನ್ಪುಲೆ ಬೆಲೆ ಕರೆಂಟ್ದ ವ್ಯವಸ್ಥೆಗಳು ಆರು ಸಹಕಾರ ಕೊಡ್ತೇವೆ. ಇಜ್ಜಿ ನಾನು ಇಂಕ್ಲೆ ಈತು ಬೇಗ ಮನ್ಪರೆ ಸಾಧ್ಯ ಹೆಚ್ಚು ಆರನ್ನ ಅಂಚಿನ ಅವೇ ರೀತಿ ಅವ್ವಾತಿ ಮೇಸ್ತ್ರಿ ನಕಲು, ಪ್ಲಂಬರ್ ನಕಲು, ಎಲೆಕ್ಟ್ರಿಕಲ್ ನಕಲು ಆವಡು, ಕಲ್ಲುಕಟ್ಟು ನಕಲು ಆವಡು, ಜಲ್ಲಿ ಅಂಡ್ ಮಿಕ್ಸ್ ಮನ್ಪುನ ಆವಡು, ಅತ್ತಿಂದ ಕೆತ್ತದ ಕೆಲಸ ಮನ್ಪುನ ಆವಡು, ಪ್ರತಿ ಒಂಜಿಲ ವಿಧ ವಿಧಟ್ಟು ಮಂತನ ಕೆಲಸದಕಲಿಗೆ ಆಯಾಗಿ ಮೇಗಂದಿಜ್ಜಿ ಈ ಪವಿತ್ರವಾದ ರುದ್ರಭೂಮಿಡಿ ಎಂಕಲ ಸಮಿತಿದ ಪರವಾದ ಸಂಘದ ಪರವಾದ ಅಕಲ ಮಾತೆರೆಗಳ ಕೃತಜ್ಞತೆ ಸಲ್ಲಿಸ ಒಂದುಲ್ಲೆ. ಹೆಚ್ಚಿಗೆ ಬಂಡ್ರ ಆಪುಜಿ ದಯಪಂಡ ವ್ಯಕ್ತಿಗತವಾದ ಬಂಡ್ರ ಆಪುಜಿ ಮಾತೆರೆಗಳ ವಾ ರೀತಿ ಮಂತಿದ್ದೀರ ಈಗ ಇಂಚಿನ ಮಂತಿದ್ದೀರ ಅಕ್ಲೆ ಮಾತೆರೆಗಳ ದಯಪಂಡ ಏರ್ನ ಸಂಸ್ಕಾರ ಪೊರ್ಲ ಆಪುಂಡ ಅವು ಮಾತ ಅಕ್ಲಿಗೆ ಕೀರ್ತಿ ಸಂದೋಡು ಪನ್ಪುನ ವಿರಾದೇಡು ಕುಡವರ ಅಕ್ಲಿಗೆ ಮಾತೆರೆಗಳ ಸೊಲ್ಮೆ ಸಂದ ಒಂದು ಈ ರಡ್ಡು ಎದುಕೊನದ ಪಾತೆರನು ಯಾನ್ ಇಡೀ ಮುಕ್ತಾಯ ಮಂತು. ಜಯ ಮಹೇಶ್. ಸಮುಚ್ಚಯರು ದೇವಸ್ಥಾನ ತನ್ನ ಅಮೃತ ಹಸ್ತವನ್ನು ಉದ್ಘಾಟನೆ ಮಂತ್ರದಲ್ಲಿ ಚಿತ್ರ ಶ್ವೇತ ಧರ್ಮಪಾಲ ಭಂಡಾರನು, ಶ್ವೇತ ಬಾಬು ಶ್ರೀ ಶಾಸ್ತ್ರಜ್ಞ, ಶ್ರೀಮತಿ ನಂದಿನಿ ಪ್ರದೀಪ್ ಶೆಟ್ಟಿ, ಶ್ರೀಯುತ ಶ್ರೀನಿವಾಸ್ ಕೊಳಾಲ್ ದೇವಪುರ, ಶ್ರೀಯುತ ಜಯಂತ ಸಾಲ್ಯಾನ್ ಮುಖಲ ಅಮೃತ ಹಸ್ತರು ಇನ್ನಿತರ ಈ ಒಂದು ಸಮುಚ್ಚಯರು ಕಚೇರಿ ಆದದ್ದು, ನಾಮಫಲಕ ಆದದ್ದು, ಸಂಗ್ರಹಣ ಕೊಠಡಿ ಆದದ್ದು, ವಿದ್ಯುತ್ ಶಕ್ತಿದ ವಿಭಾಗ ಆದದ್ದು, ಅದನ್ನೆಲ್ಲ ಶವ ಸಂಸ್ಕಾರದ ಒಂದು ಪೀಠದ ವ್ಯವಸ್ಥೆ, ಅದೇ ಪ್ರವೇಶ ದ್ವಾರ ಉಡುಪಿನ ನಂತರ ಶ್ವೇತ ಮಾತೃಶಕ್ತಿ ಸಹಿತವಾದ ಮಾತರೆಗಳ ಸಮಿತಿಯ ಫಲವಾದ ಸ್ವರೂಪದ ಸೊಮ್ಮೆಲೆ ಸಂದಾಟ ಮಾಡಿಕೊಂಡು ಲೇಸಲು ತುಂಬ ತೊಂದರೆ. ಕೆಲಸಗೆ ಸಂಘದ ಸದಸ್ಯರನ್ನೊಟ್ಟಿಗೆ ಈ ಊರ್ದಾಕಲು ಎಂಗ್ಲೊಂಡಿ ಕೈ ಜೋಡಿಸಿದರೆ ಅಕ್ಲೇನು ಈ ಪೊರ್ತುಡು ಗುರುತಿಸವಣ ಎಂಕಲ್ನ ಆದ್ಯ ಕರ್ತವ್ಯ. ಗಣೇಶ್ ಕುಲಾಲ್ ದೇವಿಪುರ, ಗಣೇಶ್ ಕುಲಾಲ್ ದೇವಿಪುರ, ಶ್ವೇತ ಜಯಂತ್ ಸಾಲ್ವಾನು ಮೇರೆಂದು ಶಾಲದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡ್ಬಂದಿದೆ. ನಾರಾಯಣ ದೇವಿನಗರ, ನಾರಾಯಣ ದೇವಿನಗರ ಇದು ಅದನ್ನು ವೇದಿಕೆಗೆ ಆಹ್ವಾನ ಮಾಡ್ತಿದ್ದಿಲ್ಲ ಬಂದಿಲ್ಲ. ಮಹೇಶ್ ಶೆಟ್ಟಿ ದೇವಿಪುರ, ಮಹೇಶ್ ಶೆಟ್ಟಿ ದೇವಿಪುರ ಮೇರೆಗೆ ಶ್ವೇತ ಮಾಪಲ್ ಶೆಟ್ಟಿ ಶಾಲದ ಗೌರವ ಕೋಡ್ ಬಣ್ಣದ ವಿನಂತಿ ಮಾಡ್ತಿದ್ದೇನೆ. ವಿನೋದ್ ಕುಲಾಲ್ ಭಜಂಗ್ರೆ, ಶ್ವೇತ ವಿನೋದ್ ಕುಲಾಲ್ ಭಜಂಗ್ರೆ ವೇದಿಕೆ ಬರಡು ಮೇರೆಗೆ ಶ್ವೇತ ಧರ್ಮಪಾಲ ಭಂಡಾರಿ ಶಾಲದ ಮಾನಾದಿಗೆ. ಜಯರಾಜ್ ದೇವಿಪುರ, ಜಯರಾಜ್ ದೇವಿಪುರ ಮೇರೆಗೆ ಶ್ವೇತ ಜಿತೇಂದ್ರ ಶೆಟ್ಟಿ ಶಾಲದ ಮಾನಾದಿಗೆ ಮಲ್ಪಡಬಾರದು ವಿನಂತಿ. ಜನಾರ್ದನ ಆಚಾರ್ಯ, ಜನಾರ್ದನ ಆಚಾರ್ಯ ಈ ರುದ್ರಭೂಮಿದ ಬರಟಿಂಚಿತ್ತನ ಜಾಗದ ವಾರಸುದಾರರ ಚಿತ್ರಿಸಿದ ಜನಾರ್ದನ ಆಚಾರ್ಯನು ಬರಟಿತ್ತನ ನಿಖಲಿಗೆ ಉಪದ್ರ ಆಪುನ ಆ ಮರಣಪುರ ಕಡುಪುಲೆ ಬಂದದೆ ಬರಿ ಪುರ್ಲದ ನಂತರ ಸಹಕಾರ ಕೊಡ್ಲ ಶ್ವೇತ ಜನಾರ್ದನ ಆಚಾರ್ಯನು ಬೆರಗಿನ ಸಣ್ಣ ಸಂದಾಯಿತ ಮಂತಂದು ಸೋದನು ಬಂದಲ ಆಚರಣ ಒಟ್ಟು ಸೇರಿಗೆ ಶ್ವೇತ ಸತೀಶ್ ಕುಮಾರ್ ಇವರಿಗೆ ಹಿಂದೂ ರುದ್ರಭೂಮಿದ ಒಂಜಿ ಕೀತ ಗೊಂಚಲದ ಹಸ್ತಾಂತರ. ಮಗ ಆಜಿ ಲಕ್ಷದ ಪ್ರಾಜೆಕ್ಟ್ ಬಂದದ್ದು ಶುರು ಮಲ್ತ ಅಂಚನೆ ಶುರು ಮಲ್ತೊಂದು ಪೋಯಿ ಬೊಕ್ಕ ಒಂಜೊಂಜಿ ಅಗತ್ಯ ಕೆಲಸಗಳು ಆವಡ ಅಂಡ್ ಅಂಡ ಎಂಕುಲು ಮಲ್ತಿನ ಬಜೆಟ್ ಇರ್ದಲ್ಲ ಹೆಚ್ಚಿನ ಖರ್ಚಾನೆ ಒಟ್ಟಿಗೆ 8,60,268 ರೂಪಾಯಿ ನಮಕ್ ಇತ ಸದ್ಯಕ್ಕೆ ಖರ್ಚಾತಂಡು. ಐಕ್ಟ್ ನಮಕ್ ಬೈದಿನ ಇನ್ಕಮು 5,14,617 2,43,651 ರೂಪಾಯಿ ಕೊರತೆ ಉಂಟು. ಆ ಕೊರತೆ ಇತ್ತನಲ್ಲ ನಮ್ಮ ಸಂಘದ ಜವನಿಯರ್ನ ಒಂದೇ ನಿರ್ಧಾರ ಏತು ಬಂಗಾಲ್ ನಾವು ಎಂಚಿನ ನಾವು ಸ್ಮಶಾನದ ಕೆಲಸನ ಮುಗಿತಿದ್ದು ಆಯ್ನಾದ ಬೇಗ ಲೋಕಾರ್ಪಣೆ ಮಲ್ಪೋಡು ಬಂಡೇರಿ ಅಂಚಾದ ಆತ ಕೊರತೆ ಇತ್ತನಲ್ಲ ಐನಿ ಇನಿಕ್ಕೆ ನಮಕ್ ಲೋಕಾರ್ಪಣೆ ಮನ್ಪೇರೆ ಎತ್ತಿಂಡಿ ಅವತ್ತಂದೆ ಇಂದು ಬುರ್ದು ಸೇವಾ ರೂಪಡು ಸಂಘದ ಸದಸ್ಯರನ್ನ ಲೆಕ್ಕಡು 1.5 ಲಕ್ಷದ ಮಿತ್ತದ ಸೇವಾ ಕಾರ್ಯ ಮಲ್ತಿದ್ದೀರಿ. ಆಂಡ ಆ 8 ಲಕ್ಷಡು ಆ 1.5 ಲಕ್ಷನ ಸೇರ್ಪಾದಿಜಿ ఆయన ಸೇರ್ಪಾನಂದ 10 ಲಕ್ಷದಲ್ಲ ಮಿತ್ತದ ಖರ್ಚು ನಮ್ಮ ಕಾಪನು. ಆಂಡ ಸದಸ್ಯರನ್ನ ಉದಾರ ಹೃದಯಡಿ 1.5 ಲಕ್ಷದ ಬೇಲನೆ ಸೇವಾ ರೂಪಡು ಮಲ್ತೇರಿ ಅಂಚಾದಿ ಒಂತ ಖರ್ಚು ನಮಗೆ ಕಮ್ಮಿ ಆಂಡಿ ಮಾತಾ ಬೇಲೆಲ್ಲ ನಮ್ಮ ಸಂಘದ ಸದಸ್ಯರನ್ನಂದೇ ಆಯ್ನಿ. ಅಂಚಾದ ನನಾತು ಒಂತೆ ಬೇಲೆ ಮುಲ್ಪ ಆಯರುಂಡು ಅಗರಗಲ ಐತೆ ಎಲ್ಲಿಯ ಮಟ್ಟದ ಬೌಂಡ್ರಿ ಆತೀನಿ ಐನೊಂಜು ಎತ್ತರ ಮಲ್ತದೆ ಒಂಜಾತಿ ಕೆಲಸ ಕಾರ್ಯಲು ನಲ್ಲ 1.5 ಲಕ್ಷ 2 ಲಕ್ಷ ಮುಟ್ಟದ ಕೆಲಸ ಕಾರ್ಯಲು ನನ್ನಲ್ಲ ಆಯರುಂಡು ಅಂಚಾದ 2.5 ಲಕ್ಷ ಇದು ಆಲ್ರೆಡಿ ಕೊರತೆಡುಂಡು ನನಾತು ಅಂತೆ ಕಾಸು ಬೋಡಾಪುಂಡು ಆಂಡ ನಮಕ್ ನನ್ನಲ ಒಂಜಿ ಜನಕುಲ್ನ ಸಹಕಾರ ದಿಕ್ಕು ಪನ್ಪುನ ಭಾವನೆಡು ಈ ಕೆಲಸನ ಮುಗಿತದ ನನ್ನಾತ ಸಹಕಾರನ ಎಂಗ್ಲಿಕ್ಕೆ ಏನೊಂದು ಏನ ಲೆಕ್ಕಪತ್ರ ಮಂಡನೆ ಮಲ್ತೊಂದು ಇಲ್ಲಿ ಲೋಕಾರ್ಪಣೆ ಅಂತಾರೆ. ಪ್ರಪ್ರಥಮವಾದ ನಮ್ಮ ಮಾತೆಲ್ಲ ಮೂಲ ಬತ್ತಿತ್ತನಾಕಲಿ ಈ ರುದ್ರಭೂಮಿದ ಸಮಿತಿದ ಅಧ್ಯಕ್ಷರ ಕಾರ್ಯದರ್ಶಿ ಸದಸ್ಯರಿಗೆ ಲೆಕ್ಕದ ಉಂಟದ ಅಕ್ಕಳಿಗೆ ಮಾತ್ರೆಗಳೊಂದು ಮಲ್ಲ ತಾಟಿದ ಓಡು ಕೊಡ್ದು ಅಕ್ಕಳಿಗೆ ನನ್ನ ತುಂಬಗಳ ಪ್ರೋತ್ಸಾಹ ಕೂಡ ಬಂದದೆ ಯಾಣಕ್ಕಿಲ್ಲ ವಿನಂತಿ ಮಲ್ತಂದಿಲ್ಲ ಬಂದಿಲ್ಲ ಬಂದಲೆ ಲೇಸನಂಚಿನ ತುಂಬತ್ತೊಂದಲ್ಲ ಲೇಸದ ನನ್ನ ದಂಡಗು ಈ ಒಂಜಿ ಕೂಟೋಡು ಇರ್ತದೆ. ಮುಖ್ಯವಾದ ಈ ಒಂಜಿ ಜಾಗಲೆ ದಾನದ ರೂಪಡು ಕೊರಿಂಚಿತ್ತನ ಆ ಒಂಜಿ ಕುಟುಂಬದ ಇಂಚಿತ್ತನ ಶ್ವೇತ ಧರ್ಮಪಾಲ ಬಂದಾನನು ಅರ್ನ ರೆಡ್ ಶುಭ ಸಂದೇಶನ ಕೊರಡು ಬಂದದೆ ವಿನಂತಿ ಮಾಡಿ. ಇಂದು ರುದ್ರಭೂಮಿ ಇನ್ನು ಲೋಕಾರ್ಪಣೆ ಆತನೆ ನೆಟ್ಟೆ ಸಂಘದ ಸತತ ಪರಿಶ್ರಮ ಪಂಡ ಮೂಜಿ ತಿಂಗಳೋಡು ಒಂಜಿ ರುದ್ರಭೂಮಿ ಆಪನೆ ಪಂಡ ಆತ ಸುಲಭದ ಕೆಲಸತ್ತೆ ಐನೆ ಯಾನ್ಲ ಇಡೀ 2 ಸರ್ತಿ ಬೈದ ಬೇಲೆಗತ್ತೆ ಆಣ ಮುಲ್ತ ಜವನಿಯರ್ನ ಇಂಗ್ಲ ಸಂಘದ ಜವನಿಯರ್ನ ಒಂಜಿ ಕೆಲಸ ತೀಯರೆ ಪಾಪ 12 ಗಂಟೆ ಮುಟ್ಟ ಜವನಿಯರು ಸತತವಾದ ಕೆಲಸ ಮಲ್ತೇರು ಇತ್ತೆ ಲೆಕ್ಕ ಮಂಡನೆ ಮಲ್ತೇರು 10 ಲಕ್ಷ 10 ಲಕ್ಷಲ ಯಾರನ್ನ ಎಂಕ್ ಎನ್ನ ಅಭಿಪ್ರಾಯ ದಯಬಂಡ 10 30 ಜವನಿಯರು ಸದಾನ ಒಂಜಿ ತಿಂಗಳು ಒಂಜಿ ಒಂಜಿ 2 ತಿಂಗಳು ಬೇಲೆ ಮಲ್ತೊಂದಿತ್ತೀರು ಅಕ್ಲೆ ಸಂಬಳ ಕೊರ್ಪುನ ಆಣನೆ ಒಂಜಿ 2-3 ಲಕ್ಷ ಸ್ಯಾಲರಿ ಆಪುನು ಆಣ ಇನಿ ನಮ್ಮ ಶ್ರೀ ದುರ್ಗಾಪರಮೇಶ್ವರಿ ಯುವಕ ಮಂಡಲ ಇನಿ ಒಂಜಿ ಸಮಾಜಡಿ ನಮ್ಮ ತರೆನ್ ತಿರ್ತು ತುಪದೀರು ದಾಯಗ ಬಂಡ ಇಂಚಿನ ಕೆಲಸ ಮಲ್ಪುನ ಒಂದೊಂದು ಸಮಾಜ ಸೇವೆ ನಿಕ್ಕೆ ಈ ಸಮಾಜ ಸೇವೆಗೆ ನಮ್ಮ ಗ್ರಾಮದಕ್ಕೆಲ್ಲ ಒಂತೆ ಬೆಂಬಲ ಕೊರೋಡು ಇಂಚಿನ ಕೆಲಸಕ್ಕೆ ಮಾತ್ರ ದಾಯಗ ಬಂಡ ನಮ್ಮ ಒಂಜಿ ಸಂಘ ಗಟ್ಟಿ ಆವಡಂದಾಂಡ ಊರ್ದಕ್ಲೇನಾದ ಸಹಕಾರ ಅತಿ ಅಗತ್ಯ ಊರ್ದಕ್ಲೇನ ಸಹಕಾರ ಅಗತ್ಯ ಸಹ ಇಜ್ಜಿನಂದಾಂಡ ಈ ಸಂಘನ ಗಟ್ಟಿ ಮಲ್ಪರ ಸಾಧ್ಯ ಇಜ್ಜಿ ಅಂಚೈನಿಟ್ಟು ನಮ್ಮ ಇಲ್ಲಡೆ ಒಂಜೊಂಜಿ ಟಾರ್ಗೆಟ್ ಪಾಡ್ದಿರಕ್ಲೆ ದಯಮಲ್ತದ ಇಲ್ಲ ನಿಕ್ಲು ಕೊರ್ದು ಈ ಸಮತೋಲನ ಒಂಜಿ ಕೊರತೆ ಆಯಿನ ಬಜೆಟ್ ಮಣ್ ಸರಿ ಮಲ್ತು ಕೊರೊಂದು ಎನ್ನೊಂಜಿ ವೈಯಕ್ತಿಕ ಅಭಿಪ್ರಾಯ ಪೊರ್ಲುದ ಶುಭ ಸಂದೇಶಡಿ ಒಂಜಿ ಖುಷಿತ ವಿಚಾರದಾದ ಬಣ್ಣ ನಾನ ನಂಗೆ ಈ ಮೂಜಿ ತಿಂಗಳೋಡು ಒಂಜಿ ಆಯಿನ ಸತ್ಯ ಎಂಕೆ ಆವನಿತ್ತನ ರಮೇಶ್ ಅಡೆ ಅನ್ಕೊಂಡಿತ್ತ ರಮೇಶ್ ಆವ ಆವಾನ್ ಆಡ ಈತ ಬೇಗ ಆತಿನ ಪಂಡ ಅಪ್ಪೆ ಉಲ್ಲಲ್ ದಿನಲ್ಲ ಜಾಗದ ಗುಲಿಗನಲ್ಲ ಒಂಜಿ ದಾದಾನ ಒಂಜಿ ಸಾಯಂದ್ರ ಒಪ್ಪು ಅಂಚಾದೆ ನನ್ನ ಹೆಚ್ಚ ಪಾತೆ ನೆತ್ತ ಬಗ್ಗೆ ಪಂಡೇರಿ ನನ್ನ ಚಾತಲ ಪೊರ್ತು ಅಂಚೈನೇದಾದೆ ಬೈದನಕ್ಲೆ ಪೂರ ಶುಭ ಸಂದೇಶ ಕೊರ್ದು ಈ ಎಡ್ಡೆ ಕಾರ್ಯಕ್ಕೆ ಭಾಗಿಯಾಗ್ತಾರೆ ಪೂರ ಸಹಾಯ ಮಲ್ತದೆ ಸಂಘದ ಒಂಜಿ ಅಭಿವೃದ್ಧಿಗೆ ಸಹಾಯ ಮಲ್ಪುಗ ಅಂತ ಬಂದು ಏನು ಕೇಂದ್ರ ಎರಡು ಪಾತ್ರೆ ಅಂತ ಜಯಂತಿ ಎಡ್ಡೆ ಕೆಲಸನು ಮಸ್ತ್ ವರ್ಷದ್ದು ನಮ್ಮ ದೇವಿಪುರದ ದುರ್ಗಾ ಪರಮೇಶ್ವರಿ ಸೇವಾ ಸಂಘ ಮಲ್ತೊಂದುಂಡು ಐತ ನಿಖಲ್ನ ಕಿರೀಟೋಗು ಒಂದೊಂಜಿ ಮುತ್ತು ದಯಪಂಡ ಪುಟ್ಟುನ ಏತ್ ಒಂಜಿ ಸಂಭ್ರಮನ ಅಂಚೆನೆ ಸಾವುಲ್ನ ನಮ್ಮ ಸಂಭ್ರಮಾದ್ಯತನೊಡುಗೆ ಪಂಡ ಪೂರ್ಣ ಪ್ರಮಾಣದ ಜೀವನ ಮುಗಿದು ಸಾವು ಪಂಡ ಐಕೆ ಒಂಜಿ ಬೇತಾಯಿನ ಒಂಜಿ ವಿಚಾರ ಉಂಡು ಆ ದೃಷ್ಟಿಡ್ ಮಾತೆಲ್ಲ ಮನ್ಪುನ ಒಂಜೊಂಜಿ ವಿಶೇಷತೆ ಕೆಲಸೋಡು ಈ ಕೆಲಸ ಭಾರಿ ವಿಶೇಷ ಕೆಲಸ ದಯಪಂಡ ಭಾರಿ ಗೌರವದ ಕೆಲಸ ಏನಲ್ಲಿ ಎತ್ತೇರಿ ಈ ಕಾರ್ಯಕ್ರಮಗೂ ಮೂಜಿ ಮೂಜಾರೆ ತಿಂಗಳು ತುಂಬ ಇಂಕ ಸರಿ ನೆನಪಿಜ್ಜಿ ಮತ್ತು ಬಂಡೇರಿ ಈರು ಬರೋಡು ಒಂದು ಖಂಡಿತ ಬರ್ಪೆ ಬಂಡೇನೆ ಮತ್ತು ಬೊಕ್ಕ ಎನ್ನ ಕಿಂಚಿತ್ತದ ಯಾನೊಂಜಿ ಸೇವೆಲ್ಲ ಕೊರಿಯೆ ಎನ್ನ ಶಕ್ತಿ ಮೀಡ್ದು ಈಗ ಕೊರ್ಪುಣ ವಿಷಯ ಇತ್ತು ಅವು ಸದ್ವಿನಿಯೋಗ ಆವಡಿಗೆ ಅವು ಸದ್ವಿನಿಯೋಗ ಆಂಡ ಮಾತ್ರ ನಮ್ಮ ಕೊರ್ನೆಕ್ಕೆ ಸಾರ್ಥಕತೆ ಐನು ನೂದೆಕ್ಕು ನೂದು ನಿಕಲ್ ಮಲ್ತದಾರು ಇಡೀ ಬರ್ರೇನೇ ಖುಷಿ ಈತ ಪೊರ್ಲದ ವ್ಯವಸ್ಥೆ ಈತೊಂಜಿ ಚೌಕಟ್ಟಡು ಒಂಜಿ ಅಚ್ಚುಕಟ್ಟಡು ಕೆಲಸ ಮಲ್ದಾರು ನನಾತ ನಿಕ್ಲಿಗೆ ಅಪ್ಪೆ ದುರ್ಗಾ ಪರಮೇಶ್ವರ ಶಕ್ತಿ ಕೊರಡು ಈ ಕೆಲಸ ಮಲ್ಪುಣ ಸಮಾಜೋಡು ಮಸ್ತ್ ದಿನ ದಳಿತರು ದುಡಿತಲು ಉಂಡು ನಮ್ಮ ಐಕ್ ಸ್ಪಂದಿಸಿನ ಶಕ್ತಿಯೇ ಅವು ಒಂಜಿ ಮಲ್ಲ ಮಲ್ಲ ವಿಷಯ ದುಡ್ಡು ದೆತೊಣ್ಣ ಮಲ್ಲ ವಿಷಯ ಇತ್ತು ಕೊರ್ಪುಣ ಮಲ್ಲ ಭಾಗ್ಯಗೆ 4 ಜನ ಕೊರ್ದು ಪಂಡೇರಿತ್ತೆ ಭಾರಿ ವ್ಯವಸ್ಥೆ ಜವಾಬ್ದಾರಿದ ಕಾರ್ಯದರ್ಶಿ ಲೆಕ್ಕ ಕೊರಿಯರು ಎಂಕ್ಲೆಗ್ ನನಲವಂತೆ ದುಡ್ಡು ಬಾಕಿ ಉಂಡು ಖಂಡಿತವಾದ ಈ ಬಾಕಿಲ್ಲ ನಮ್ಮ ನಮ್ಮ ಊರ್ದಕ್ಲು ನೇನು ಬಾಕಿ ಅದು ಊರಿಪೇರೆ ಬುಡೈರು ಬಣ್ಣ ವಿಶ್ವಾಸ ಹೆಂಕೊಂಡು ಅಂಚಾದು ಪುನಃ ಕಷ್ಟ ಒಂದು ಸೂಕ್ಷ್ಮಾತಿ ಸೂಕ್ಷ್ಮ ವಿಚಾರವನ್ನು ನಮ್ಮ ಗಮನಿಸುವ ವೇದಿಕೆ ಕುಂಡ ಅಂಚಾದು ಪುನಗ ನಿಖಲ್ ಪ್ರಯತ್ನ ಮನ್ಪ್ಲೆ ಬೊಕ ತೀರಾ ಕಷ್ಟ ಅಂಡ ಎಂಕ್ಲು ಒಂಜಿ ಕಾಲ್ ಮನ್ಪ್ಲೆ ತುಂಡ ಎನ್ನ ಪ್ರಯತ್ನ ಮನ್ಪುವೆ. ಅಂಚಾದ ಆ ದೃಷ್ಟಿಡ್ ಎಡ್ಡೆ ಕೆಲಸ ನನಾತಿಂಚಿನ ಮಳಮಲ್ಲ ಕೆಲಸ ನಿಕಲ್ ದೇವರ ನಿಕಲ್ನ ಕೈಟ್ ಮಲ್ಪವಾಡು ನಿಕಲ್ನ ಒಟ್ಟಿಗೆ ನಮ್ಮ ಊರಿಗೆ ಒಂಜಿ ಗೌರವ ಜವಾಬ್ದಾರಿ ತಿಕ್ಕಡಮನ್ನ ಪಾತ್ರದೊಟ್ಟಿಗೆ ಎನ್ನರಡ್ಡ ಪಾತ್ರ ಉಂಟು. ಶ್ರೀ ದುರ್ಗಾ ಪರಮೇಶ್ವರ ಸೇವಾ ಸಂಘ ಯುವಕ ಮಂಡಲ ರಿಜಿಸ್ಟರ್ ದೇವಪುರ ತಲಪಾಡಿ ನೇತ ಪ್ರಾಯೋಜಕತ್ವಡು ಶ್ರೀ ಹಿಂದೂ ರುದ್ರಭೂಮಿ ದೇವಪುರ ತಲಪಾಡಿ ಈ ಲೋಕಾರ್ಪಣೆ ನಂಗೆ ಮಾತ್ರ ಗೊತ್ತುಂಡು. ಏತ ಕಾರ್ಯಕ್ರಮಕ್ಕೆ ಹಲವಾರು ಅತಿಥಿರು ಮತ ಬೈದೇರು ಗಣ್ಯಾತಿ ಗೆಲ್ಲುವರು ಈ ವೇದಿಕೆ ಉಳ್ಳೇರು ಒರೆಯಣದತ್ತು ಮಾತಿರಲ್ಲ ಒಂಜೇ ಪಾತಿರೋಡು ಸೊಲ್ಮ ಸೊಲ್ಲ ಒಂದಿಲ್ಲ. ಇನಿ ಅಕಲ ಇವೇ ಒಂದು ಕಾರ್ಯಕ್ರಮ ಇತ್ತನಲ್ಲ ಇನ್ನು ಮೂರ ಬರಿಕದಿದ್ದು ಈ ರುದ್ರಭೂಮಿ ಮೂಲಕ ಎಂಗಳ ಸಂಘದ ಪುದರ ಎಂಗಳ ಮಿತ್ತ ಅಭಿಮಾನ ದೀದು ಈ ಕಾರ್ಯಕ್ರಮ ಬೈದೇರು ಮೆಕ್ಕಲ ಮಾತಿರಲ್ಲ ಯಾನು ಒಂದನೆ ಅಭಿನಂದನೆ ಮತ್ತು ಅಭಿವಂದನೆ ಮಂತೊಂದಿಲ್ಲ. ಅಂಚನೆ ಏಕ ಬತ್ತು ಸೇರಂಜನ ಮಾತಾ ಊರ್ದ ಬಂಧು ಭಗನಿಯರಿಗೆ ಎಂಗಳ ಸಂಘದ ಪರವಾಗಿ ಹಿಂದೂ ರುದ್ರ ಪರವಾದ ತುಂಬುರದಾದ ಧನ್ಯವಾದ ಅರ್ಪಣೆ ಮಂತಂದಿಲ್ಲ. ಅಂಚನೆ ಏನಿತ ಈ ಕಾರ್ಯಕ್ರಮನು ವ್ಯವಸ್ಥಿತವಾದ ನಿರೂಪಣೆ ಮಂತಿನಂಚಿನ ಶ್ರೀ ಗೋಪಾಲಕೃಷ್ಣ ಮೇರ ಅಂತೇಳಿ ಮೇರಲ ಬೈದೇರು ಮೇರನು ಎಂಕನ ಸಂಘದ ಪರ ಆತ್ಮೀಯವಾದ ಸ್ವಾಗತ ಮಂತದ್ದು ಆರೆಗೆ ಒಂಜಿ ಕಿಂಚಿತ್ ಸಾಲನ್ನು ಪಾಡದು ಮಾನರಿಗೆ ಮಣ್ಣು ಪಡ್ಕೊಂಡು ಎಂಕನ ಅಧ್ಯಕ್ಷರ ಕೇಳೊಂದಿಲ್ಲ. ಅಂಜನೆ ಇನ್ನಿತ ಈ ನೇತ ಲೈಟಿಂಗ್ ವ್ಯವಸ್ಥೆ ಮಂತುಕೋರಂಜ ಶ್ರೀ ಕೃಷ್ಣ ದೇವಿನಗರ ಮೇರ್ಲ ಬೈದೇರು ಮೇರೆಗಳ ಎಂಗಳ ಸಂಘದ ಧನ್ಯವಾದ ಮಂತದ್ದು. ಆರೆಗೆ ಆರೆಗೆ ಶೈಲು ಭಜಂಗ್ರೆ ಮೇರೆ ಶೈಲು ದೇವಿಪುರ ಮೇರೆ ಮಾ ಸಾಲದ ಮಾನಾದಿಗೆ ಮನ್ಪಟ್ಟು ಪಣ್ಣದು ಕೇಳೊಂದಿಲ್ಲ ಶ್ರೀ ಕೃಷ್ಣ ದೇವಿನಗರ. ಅಂಜನೆ ಈ ಕಾರ್ಯಕ್ರಮಕ್ಕೂ ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಸಹಕಾರ ಮಂತಿನ ಅಂಚಿನ ಮಾತೆರೆಗಳ ಧನ್ಯವಾದ ಮಂತದ್ದು. ಅಂಚನೆ ಫೋಟೋಗ್ರಾಫ್ ಬೊಕ್ಕ ವಿಡಿಯೋಗ್ರಾಫ್ ಮಂತಿನಂಚಿನ ಛಾಯಾಗ್ರಾಹಕಿಗಳ ನಮ್ಮ ಸಂಘದ ಪರವಾದ ಧನ್ಯವಾದ ಮಂತದ್ದು. ಆರೆಗೆ ಒಂಜಿ ಸಾಲದ ಫೋಟೋಗ್ರಾಫರ್ಗೆ ಸಾಲದ ಮಾನದಿಗೆ ಮನಪಡು ಪಂದು ಕೇಳೊಂದಿಲ್ಲ. ಜನಾರ್ದನ್ ಸೆಂಟಿ ಸಾಂತನೇರು ಸಾಲದ ಮಾನದಿಗೆ ಮನಪಡು ಪಂದು ಕೇಳೊಂದಿಲ್ಲ. ಹೊಸಕುರಲ್ದ ಮಾಧ್ಯಮ ಮಿತ್ರರಂಚಿನ ಧನುಸು ಮೇರ್ಲ ಬೈದರು ಮೇರೆಗಳ ನಮ್ಮ ಕೃಷ್ಣಪ್ಪ ಭಜಂಗರ ಮೇರೆ ಸಾಲದ ಮಾನದಿಗೆ ಮನಪಡು ಪಂದು ಕೇಳೊಂದಿಲ್ಲ. ಅಂಚನೆ ಎಂಗಳೂರಿನ ಮಿತ್ರೆ ಎಂಗಳ ಸಂಘ ಸದಸ್ಯನ ಶ್ರೀ ಗಣೇಶ್ ದೇವಾಡಿಗೆ ಮೇರೆ ಡೆಕೋರೇಷನ್ ಮಂತದ್ದು ಸಂಪೂರ್ಣ ಸಹಕಾರ ಕೊಡ್ತಾರೆ. ಆರ್ಲ ಆರ್ಲ ವೇದಿಕೆ ಆರನ್ನ ಆರನ್ನ ಸ್ಮರಣೆ ಮಂತಂದು ಆರೆಗಳ ಧನ್ಯವಾದ ಮಂತಂದಿಲ್ಲ. ಅಂಚನೆ ಪೂರ್ತಿ ಸೇರಿದ ಮಕ್ಕಳು ಮಾತುಗಳ ಎಂಗಳ ಸಂಘದ ಲೆಕ್ಕಡು ಚಾ ಪಾನೀಯದ ವ್ಯವಸ್ಥೆ ಮಂತದ ಐಲ್ಲ ನಿಕ್ಕಲು ಸ್ವೀಕಾರ ಮಂತದ್ದು ಈ ಕಾರ್ಯಕ್ರಮಗೂ ಎಡ್ಡೆಪ್ಪದ ಕೇಳೊಂದು ಏನ ಧನ್ಯವಾದ ಕಾರ್ಯಕ್ರಮ ಮುಗಿಪು. ಜೈ ಹಿಂದ್.